ನಮಸ್ಕಾರ. ಮಾಯದ ನಿಲೆಟ್ಟು ಮನ್ನದ ಕಲೆಟ್ಟು ಧರ್ಮದ ಹೊರಟು ತುಳುವನಾಡದ ಒಲಿಮದತ ಕೊಡಿಯಡಿಟ್ಟು ಜಿಡೆ ಅರ್ಥದ ಕಾಪು ನಂಚಿತ್ತಿನ ಕಾರ್ಣಿಕದ ಚಿತ್ತೊಳಗೆ ನಮ್ಮ ನೀಟಪ್ಪ ಅಡ್ಡಬುರುಡು ಅಂಚಿತ್ತಿನ ದೈವ ದೇವರನ್ನು ನಂಬುನ ಮುಖೇನ ನಮ್ಮ ಮಾನಸಿಕ ಸೀಕ್ ಬೊಕ್ಕ ದೈಹಿಕ ಸೀಕ್ ರಡ್ಡೆಕಲ ಮರ್ದು ಮೂಲಿಗೆಗಳನ್ನು ನಾಡದು ಮರ್ದು ಮಾಯಾ ಪಣಪನ ನುಡಿಕಟ್ಟದ ಹೊರಟು ದೈವಾರಾಧನೆ ಕಟ್ಟಿದರೆ ಆ ಕಟ್ಟೆರೆ ಬೋಡಾದ ತುಳುವನಾಡದ ಜನಮಂದದ ಉಳೈ ಭಯತೊಟ್ಟಿಗೆ ಭಕ್ತಿ ನುಂಡು ಮಲ್ಪೆರೆ ದೈವದ ಕಲನುಂಡು ಮಲ್ತಿರು ಆ ದೈವದ ಕಲಟು 14 ಕಟ್ಲೆದ ಮಾಯ ಕಾರಣಕ್ಕಲಿಗೆ 14 ವರ್ಗ ನಿರ್ಮಾಣ ಮಲ್ತೊಂಡರು. ಅಂಚಿತ್ತಿನ 14 ವರ್ಗಗಳು ಇನಿವರೆ ಮುಟ್ಟ ಪ್ರತಿ ಒರಿಲ ಅಕುಲು ಪಂಡೊಂದು ಬತ್ತಿನವು ಬಾರಿ ಕಮ್ಮಿ ಅಂಡ ಅಕಲ್ನ ಬಗೆಟ್ ಕೇಂಡೊಂದು ಬತ್ತನವು ಹೆಚ್ಚು ಪಂಪನ ನಿಲೆಟ್ಟು ಬಾರಿ ವಿಶೇಷವಾದ ನಮ್ಮ ತುಳುವ ನೆಲತ ದೈವಾರಾಧನೆದ ಕೊಡಿಯಡಿತ ಉಳೈಡು ಮದಿಪು ದುಂಬು ಮಾಯಪಿರ ಪಣಪನಂಚಿತ್ತಿನ ನುಡಿಕಟ್ಟಲೇನು ನಮ್ಮ ಕೇಂಡೊಂದು ಬರ್ಪ ದೈವದ ಎದುರು ನುಡಿಕ್ ಉಂತುನಂಚಿತ್ತಿನ ಪೊರ್ತುಡು ನಿಖಲ್ನ ಮದಿಪಾಕಿನ ಮಾಣಿಕ್ಯ ಎನ್ನ ಮಾಯಾಕಿನ ವಜ್ರ ಮದಿಪು ಮಾಯ ನೀರ ಪೇರ ತೆನಸ ಬಂಗಾರಗ ಸರಿಸಮಾನ ಮಲ್ತೊಣಬೆ ಪಣಪನಂಚಿತ್ತಿನ ದೈವಳ್ನ ನುಡಿಕೇಣಬ ಇನಿತ ದಿನ ದೈವದ ಕಲಟ್ ನಮ್ಮ ವಿಶೇಷ ರಡ್ಡು ವ್ಯಕ್ತಿಲ ನಮ್ಮ ಪಾತೆರ್ಪಾಯಿರಲ್ಲ ಲಾಕ್ಡೌನ್ದ ಸಂದರ್ಭಡು ಇಲ್ಲಡು ಕುಲೊಂದು ನಿಕುಲು ಎವು ಬೆಪ್ಪು ದೆಪ್ಪುನ ಬಡ್ಚಿ ಒಂಜಾತ ದೈವಾರಾಧನೆದ ಬಗೆಟ್ ದೈವದ ಕಲೆತ ಬಗೆಟ್ ತಿರಿಯೋನುಡು ಪಣಪುನ ಉದ್ದೇಶಡು ನಮ್ಮ ಟಿವಿ ಕಟ್ಟಿನ ಪೊರ್ಲಕಂಠದ ಕಾರ್ಯಕ್ರಮ ಇನಿತ ಈ ಕಾರ್ಯಕ್ರಮಗೂ ನಮ್ಮೊಟ್ಟಿಗುಳ್ಳೆರು ಗೌರವಾನ್ವಿತ ಮಧ್ಯಸ್ಥಿರ್ಲಂದು ಒಂಜಿ ಕಟೀಲ್ ಮೇಲಡು ವಿಶೇಷವಾದ ದೇವಿ ಪಾತ್ರಧಾರಿಯಾದ ತುಳುವ ನೆಲಟ್ಟು ಬಾರಿ ಪುಗರ್ತೆ ಪಡೆಯಿನಂಚೆತ್ತಿನ ಯಕ್ಷಗಾನ ಕಲಾವಿದೆ ಆಯಿನಂಚೆತ್ತಿನ ಉಮೇಶ್ ಶೆಟ್ರು ನಮ್ಮೊಟ್ಟಿಗುಳ್ಳೆರು ಅರೆನು ಇಲ್ಲೇಸಿಗೆ ನಮ್ಮ ಮೋಕೆಡು ಎದುಕೊನೊಂದಿಲ್ಲ ಅಂಚನೆ ದೆಪ್ಪುನಿ ಗುತ್ತುದ ಕಿಶೋರ್ ಶೆಟ್ರು ವಿಶ್ವ ತುಳು ಸಮ್ಮೇಳನದ ಸಂದರ್ಭಡು ಮದಿಪುದ ತುಳುನಾಡದ ಮದಿಪುದ ಪಂತೊಡು ಸುರೂತ ಇನಾಮು ಗೆಂದಿನಾರು ದೈವಾರಾಧನದ ಕೊಡಿಯರಿಟ್ಟು ಒಂಜಾತು ಸಾವಿರ ಕಡೆಟ್ಟು ಮದಿಪು ಪಂತಿನಾರು ಲತ್ತು ಪ್ರಾವಿಡೆ ಸುರುವಾಯಿನಂಚಿತ್ತನ ಮೇರಿನ ಮದಿಪುದ ಒಂಜಿ ವಿಶೇಷಬಾಯಿನಂಚಿತ್ತಿನ ಪುಗರ್ತ್ಯದ ನುಡಿಕಟ್ಟಲು ಇನಿವರೆ ಮುಟ್ಟುಗಳ ಅವೇತು ಅಭಿಮಾನಿಲೇನು ಸಂಪೊಲ್ತಿನಾರು ಗೌರವಾನ್ವಿತ ದೆಪ್ಪುನಿ ಗುತ್ತು ಕಿಶೋರ್ ಶೆಟ್ರೆ ನಮ್ಮೊಟ್ಟಿಗುಳ್ಳೆರೆ ಆಗ್ಲಿನ ಮೋಕೆಡಿ ಅದಕ್ಕೊಂದು ನಮಸ್ಕಾರ ಉಮೇಶ್ ಶೆಟ್ರೆ ಕಿಶೋರಣ್ಣ ನಮಸ್ಕಾರ. ನಮಕ್ ದೈವದ ನುಡಿಕಟ್ಟಕ್ಕೇನು ಬಾ ಮದಿಪು ದುಂಬು ಮಾಯಪಿರ ಮದಿಪಾಕಿನ ಮಾಣಿಕ್ಯ ಮಾಯಾಕಿನ ವಜ್ರ ಮದಿಪು ಮಾಯ ನೀರ ಪೇರ ತೆನಸ ಬಂಗಾರಿಗೆ ಸರಿಸಮಾನ ಮಲ್ತೊಣಗ ಆದಿಡಿ ಮದಿಪು ಪಣಪುನವು ದೈವಗು ದಾಯಿಗೆ ಬತ್ತಂಡು ಇರ್ ಬನ್ ಮುಖ್ಯವಾದ ಭಾರಿ ಜಟಿಲವಾದ ಪ್ರಶ್ನೆ ಒಂದು ಎಡ್ಡೆ ಪ್ರಶ್ನೆ ಅಲ್ಲ ನಮ್ಮ ವೀಕ್ಷಕರಿಗೆ ಅಗತ್ಯ ಹೆಚ್ಚಿನ ದಯಪಂಡ ನಮ್ಮ ತುಳುವ ನಾಡು ದೈವಾರಾಧನೆ ಪಂಪಿನ ಬಹಳ ಮುಖ್ಯವಾಯಿನ ಮೂಲು ದೈವ ದುಂಬು ದೇವೇರು ಬೊಕ್ಕ ಪ್ರತಿಯೊಂದು ದಾರೆ ಪಂಪ ಪಂಡ ದೈವ ಬೊಕ್ಕ ದೇವೀರು ಆ ದೈವಾರಾಧನೆಗೆ ಮದಿಪು ಪಂಪಿನ ಭಾರಿ ಪ್ರಾಮುಖ್ಯವಾಯಿನ ದಾಯಕ ಬೋಡಂಡ ಮದಿಪು ಪಂಡ ಒಂಜಿ ಪ್ರಾರ್ಥನೆ ಅರಿಕೆ ಇಂಗ್ಲೀಷ್ ಪಂಪಂಡ ಪ್ರೇಯರ್ ಅಂದ ಅರ್ಥ. ಈ ದೈವ ಒಂಜಿ ಉಂಡಾವಡುನ್ನ ಅಂಡ ಐದು ದುಂಬು ಅಕಲು ಮಾತಿ ವ್ಯಕ್ತಿಲು ದರ್ಶನ ಪಾತ್ರಿ ಆವಡು ನೇಮಕಟ್ಟಿನ ದೈವ ನರ್ತಕೆರಾವಡು ಅಕಲು ಮನುಷ್ಯರಾದಿತ್ತಿನ ಅಕಲಿಗೆ ದೈವನು ಆವಾಹನೆ ಮಲ್ಪಂಚಿದ ಶಕ್ತಿ ಮದುಕು ಬೋಡು ಐಕ್ ಮದಿಪು ಪ್ರಾರ್ಥನೆ ಎಂದ ಅರಿಕೆ ಅಂದ ಎನ್ನ ಅಭಿಪ್ರಾಯ ಇತ್ತೆ ದೈವಳಿನ ನಮ್ಮ ಉಂಡು ಮಲ್ಪೊಡ್ಡ ಮದಿಪು ಮದಿಪೊಡು ನಮ್ಮ ದೈವಡ ಅರಿಕೆ ಮಲ್ಪುನ ಪ್ರಾರ್ಥನೆ ಮಲ್ಪುನವೇ ಮದಿಪು ಅಪಂಡ ಈ ಮದಿಪು ಪಣಪುನಂಚಿತ್ತಿನ ನುಡಿಕಟ್ಟದ ಹೊರಟು ಮಧ್ಯಸ್ಥೆ ಪಣಪುನಂಚಿತ್ತಿನ ಒಂಜಿ ವ್ಯಕ್ತಿ ಅತ್ತಂಡ ಒಂಜಿ ಹುದ್ದೆ ಅತ್ತಂಡ ಒಂಜಿ ಜವಾಬ್ದಾರಿ ಒಂದು ನಮ್ಮ ದೈವದ ಕರೆಕ್ಟ್ ಬತ್ತಂಡ ಈ ಮಧ್ಯಸ್ಥೆ ಪಣಪುನೆಕ್ಕದಾಲ ಪಿರಾಕದಾಲ ಕಟ್ಟುಬಾಡ್ಲಿತ್ತಂಡ ಕಿಶೋರಣ್ಣ ನಮ್ಮ ಹಿರಿಯರು ಪಂಡಿರು ಉಮೇಶನ್ನೇ ದೈವಾರಾಧನೆಗೆ ಈ ಮದಿಪು ದೇಗ ಬತ್ತಂಡು ಮದಿಪುದ ಅಗತ್ಯ ಉಂಡ ಈ ಮಧ್ಯಸ್ಥನ ಅಗತ್ಯ ಉಂಡ ಕೋಡೆ ಒಂಜಿ ದೈವದ ಕಲಾ ಕಾರ್ಯಕ್ರಮ ನಡತನ ಗುತ್ತಿನ ರೀತಿಯರು ಈ ಮದಿಪು ಪನ್ಪಂಚಿತ್ತನ ಏಕ ಮಧ್ಯಸ್ಥರೇ ಆವುಡು ಪನ್ಪಂಚಿತ್ತನ ವಿಚಾರ ಎನ್ನ ಲೆಕ್ಕೊಡು ಇಚ್ಚಿ
ದೇಗ ಪನ್ನಾಗ ನಮ್ಮ ಇಲ್ಲಡ ಆರಾಧನೆ ಮಲ್ತೊಂದು ಬತ್ತಂಚತ್ತನ ದೈವ 16 ತಿಂಗಳು ನಮ್ಮ ಐತ ಚಾಕಿರಿನ ಮಲ್ಪುವ ನಮ್ಮ ಪಂಡಲ ದೈವ ಮೀಟ್ ಬರೋಡಿ ಬರ್ಪುಜಿ ಪಂದ ಖಂಡಿತ ಬದಲ ಪಂಡ ಸಾಧ್ಯ ಏರೆ ಕುಟುಂಬ ಹಿರಿಯನೇ ಉಳ್ಳೇನ ಏರೆಗೆ ದೈವ ಭಕ್ತಿ ಉಂಡ ಆ ಏ ದೈವದ ಎದುರು ರಡ್ಡು ಪ್ರಾರ್ಥನೆ ಮಲ್ತೆಡ್ಯಾವ್ ಅರಕೆ ಮಲ್ತೆಡ್ಯಾವ್ ಈ ಮಾಯ ಬುಡ್ದು ಜೋಗ ಬಲ ಎಂಕಲ್ನ ಭಕ್ತಿ ದಂಚ ತೂಲಾ ಪಂಚತ್ತನ ಪ್ರಾರ್ಥನೆ ಮಲ್ತನ ಖಂಡಿತ ಬದಲ ಬರೋಡಿ ಬರೋಡಿ ಈ ಮಧ್ಯಸ್ಥನ ಅಗತ್ಯ ದಯಗುಂಡು ಪಣ್ಣನ್ನಾಂಡ ಕೆಲವೊಂದು ಕುಟುಂಬ ಮಲ್ಲವಾಯಿನ ಕುಟುಂಬ ಐಟಿ ಯಜಮಾನ ಸ್ಥಾನ ಹೊಡಿತಿನಾಗ ಒರಿಯನ್ನು ಬಿಡ್ದು ಒರಿಯಾಗಿ ಪಾತ್ರ 4 ಹೆಜ್ಜಿ ಕುಟುಂಬದವ್ರು ಏನಾಡ್ತೀನಿ ಆಯ ನ್ಯಾಯಲು ವಿಚಾರಲೇನು ಪೂರ ಆಯ ನೇರವಾದ ಪಂಪಿ 4 ಹೆಜ್ಜಿ ಆ ಪುರ್ತುಡು ಈ ಪಿದಾಯದ ಒಂಜಿ ವ್ಯಕ್ತಿನ ಕಂತಂಡ ದೈವದ ಬಗ್ಗೆ ತಿರಿದಿನೆ ಆ ಎರೆಗೆ ತಕ್ಕಲ ಪಾತಿರುಜೆ ಸತ್ಯ ಏನೊಂಡ ನ್ಯಾಯ ಏನೊಂಡ ಐಕ್ ತಕ್ಕವಾದ ಪಾತಿರುವೆ ಪಂಚತ್ತನ ವಿಚಾರಗೋಬೋಡಾದ ಮಧ್ಯಸ್ಥನ ನೇಮಕಾದು ಪೂ ಪಂಚತ್ತೆ ನಿನ್ನೊಂದು ಅಭಿಪ್ರಾಯ ಪುರ್ಲದ ಅಭಿಪ್ರಾಯ ನನ್ನ ಬಗ್ಗೆ ಪಾತಿರಗೊಂಜಿ ಕರೆ ಉಂಟು. ನಮಸ್ಕಾರ. ಹಲೋ ನಮಸ್ಕಾರ. ಏರು ಪಾತಿರಂದುಳ್ಳಾರೆ ಒಲ್ತರದು ಪಾತಿರಂದುಳ್ಳಾರೆ. ನಮಸ್ಕಾರ ದಯಾನಂದ ಕತ್ತಲ್ ಸರ್. ಯಾನು ಶಿಶಿರ್ ಶೆಟ್ಟಿ ಪಡ್ಡೋಡಿ ಗೊತ್ತು ಬಂದು ಪಡ್ಡೋಡಿ ಗೊತ್ತದ ಶಿಶಿರ್ ಶೆಟ್ರಿಗೆ ಮಲ್ಲ ಸೊಲ್ಮೇಲು ಮಲ್ಲ ಇನ್ನೊಂಜಿ ಯಜಮಾನಿಕೆದ ಪಡ್ಡೋಡಿ ಗೊತ್ತು ತಾರಬರಿ ಅತ್ತಂಡ 5 ಗ್ರಾಮ ಒಂಜಿ ಮಾಗನೆಗೆ ಒಂಜಿ ಜವಾಬ್ದಾರಿಯುತ ಗೊತ್ತು. ನಮ್ಮೊಟ್ಟಿಗೆ ಗೌರವಾನ್ವಿತ ಉಮೇಶ್ ಶೆಟ್ರುಲ್ಲೇರು ದೆಪ್ಪುನಿ ಗೊತ್ತು ಕಿಶೋರ್ ಶೆಟ್ರುಲ್ಲೇರು. ಈ ಮದಿಪು ಬೊಕ್ಕ ಮಾಯ ನೆತ್ತ ಬಗೆಟಿ ಈ ರೀತಿ ಮದಿಪೋಡು. ನಮಸ್ಕಾರ ಉಮೇಶ್ ಶೆಟ್ರೆ. ನಮಸ್ಕಾರ ಕಿಶೋರ್ ಅಣ್ಣ. ನಮಸ್ಕಾರ ಶಿಷ್ಯರೇ. ಉಮೇಶ್ ಅಣ್ಣ, ಶಿಶಿರ್ ಶೆಟ್ರು ಒಂತೆ ದೈವಗ ಮದಿಪು ಇರಲ್ಲ ಸಂತೋಷ. ಯಕ್ಷಗಾನ ಕಲಾವಿದರ ಏನಂಚಿತ್ತಿನ ಉಮೇಶ್ ಶೆಟ್ರಡ ಒಂಜಿ ಪ್ರಶ್ನೆ ದಾದ ಪನ್ನಗ ನಮ್ಮ ದೈವಾರಾಧನದ ಒಂಜಿ ಮೂಲ ಸ್ವರೂಪ ಉಂಡು ಅಂಡ ಇನಿ ನಮ್ಮ ಆ ಮೂಲ ಸ್ವರೂಪ ಬಿಡ್ದು ನಮ್ಮ ಈ ಯಕ್ಷಗಾನದ ಪಾರಂಪರಿಕ ಇತ್ತೊಂಜಿ ದೇವಿ ಮಹಾತ್ಮಾವಡ್ ಅಂಚಿದ ಒಂಜಿ ಓ ಸ್ವರೂಪಲ್ ಬರ್ಪುಂಡಾಯ್ತು ಅವಕ್ಕೆ ನಮ್ಮ ದೈವಾರಾಧನೆ ಅವಲಂಬನೆ ಒಂದುಂಡ ಅಂತ ಪಂಡ ದೇಪನ್ನಗ ನಮ್ಮ ದೇವಿ ಮಹಾತ್ಮೆಡ್ ಕೆಲವೊಂಜಿ ಒಂದೇನು ತೂಪ ಧೂಮ್ರಾಕ್ಷನ್ ಕೇರ್ದು ಧೂಮಾವತಿ ಆಂಡ್ ಅಂಚೆನೆ ನಮ್ಮ ಈ ದೈವಾರಾಧನೆ ಇಡ್ಲ ಜುಮಾದಿ ಬೋದು ಧೂಮಾವತಿ ಆಂಡ್ ರಕ್ತೇಶ್ವರಿ ಲಕ್ಕೇಶ್ವರಿ ಬೋದು ರಕ್ತೇಶ್ವರಿ ಆಂಡ್ ಅಂಚೆನೆ ನಮ್ಮ ಈ ಸಪ್ತಮಾತ್ರಿಕೆಯರು ಎಂದು ಬರ್ಪೇರು ವೈಷ್ಣವಿ ವಾರಾಹಿ ಚಾಮುಂಡಿ ಇಂದ್ರಾಣಿ ಎಂದು ಅಂಚೆನೆ ನಮ್ಮ ಪಂಜುರ್ಲಿ ಪಂಪಿನ ದೈವ ಪೋದು ವಾರಾಹಿ ಆಂಡ್ ಒಂದು ಏತು ಸರಿ ಒಂದು ಸರಿಯಾ ಅತ್ ಒಂದು ನಮ್ಮ ಮಂತೊಂದು ಪುನಃ ಏತು ಸರಿ ಎಂದೆನ್ನ ಪ್ರಶ್ನೆ. ಶಿಶಿರ್ ಶೆಟ್ರೆ, ಭಾರೀ ಶೋಕದ ಪ್ರಶ್ನೆ. ನಿಜವಾದ ಸಂತೋಷ ನಿಂಗೆ ನಿಜವಾದ ಬೋಡು. ಮಸ್ತ್ ಜನಕ್ಕೊಂದು ಗೊಂದಲ ಉಂಡು, ಅಲ್ಪ ಅಲ್ಪ ವೇದಿಕೆಡಿ ಪ್ರಶ್ನೆ ಬರ್ಪುಂಡು ಅಂಡ ದಾದಾಪುಂಡು ಗೊತ್ತುಂಡೆ ನೆಕ್ ದಿಟ್ಟವಾಯಿನಂಚಿನ ಉತ್ತರ ಕೊರಿಯರೆ ವೇದಿಕೆ ಲತ್ತೊಂದು ದಯಪಂಡ ಕೆಲವು ರೈಟ್ ಮತ್ತು ಮನಸ್ತಾಪ ಬರ್ಪುಂಡು ನಂಗೆ ಕೊಂಚ ಎಂದೋ ಎಂಚಿನ ಗೊತ್ತುಂಡೆ ಅವು ವಾರಾಗಿ ಪಂಜಿರ್ಲಿಬೋದು ವಾರಾಗಿ ಅಂಡ್ ಲೆಕ್ಕೇಸಿರಿಬೋದು ಲಕ್ಷೇಶ್ವರ ಇಂಚಿನ ಮಸ್ತ್ ಉಂಡು. ನಿಜವಾದ ಪೌರಾಣಿಕ ಸಂಬಂಧ ನಮ್ಮ ದೈವ ದೇವರಿಗೆ ಇಜ್ಜಿ ಪನ್ಪಿನ ಎನ್ನ ಒಂಜಿ ವಾದ ಕಣಿದೆ. ಪೌರಾಣಿಕವಾಯಿನ ಸಂಬಂಧನೇ ಇಜ್ಜಿ. ನಮ್ಮ ನಿಜವಾದಿತ್ತೆ ಧೂಮಾವತಿ ಅತ್ತವು ಜುಮಾದಿ ನಮ್ಮ ದೈವ ಆರಾಧನೆ ಮಲ್ಪನು ಕೆಲವೇ ರೀತಿ ಮತ್ತು ತೆರೀನಕಲು ಸಂಸ್ಕೃತದ ಜುಮಾವತಿ ಎಂದು ಪಂಡೇರು ಅದು ಐತೆ ಒಂಜಿ ಉದಾಹರಣೆ ಇರೇ ಪನ್ಪ ಇರ್ನ ಇಲ್ಲ ಜುಮಾದಿಪ್ಪು. ಈ ಧೂಮಾವತಿ ಸಂಸ್ಕೃತ ಸಂಬಂಧವಾಯಿನ ಶಬ್ದ ಬಂಟೆ ತುಳು ಶಬ್ದ ನಮ್ಮ ತುಳುವ ನಾಡುಂಡು ನಮ್ಮನ್ನು ಬಂಟೇರು ಬನ್ಪೇರು ಅಂಚನೆ ಕೋರಿಗದ ಕಟ್ಟಡ ಗೆಂದಿನ ಕೋರಿಗೆ ಬಂಟೆ ಬನ್ಪೇರು ಲಡಾಯಿಡು ಕಾದಿನ ಬಂಟೆ ಬನ್ಪೇರು. ಓ ಹನುಮಂತನೇ ರಾಮನ ಬಂಟೆ ಬನ್ಪೇರಿ ಬಂಟ ಬನ್ಪಿನ ಶಬ್ದ ತುಳು ಸಂಸ್ಕೃತ ಧೂಮಾವತಿ ಸಂಸ್ಕೃತ ಅಪ್ಪಣ್ಣ ಜುಮಾದಿ ಬಂಟೆ ಸರಿಯಾಯಿನ ಶಬ್ದ ಅಂದು ಎನ್ನ ಅಭಿಪ್ರಾಯ. ಅಂಚಾದು ಅಂಚಿನ ಮಸ್ತೋ ಬೈದು ನಮ್ಮನ್ನ ದಾನೆ ಮಲ್ಪರೆ ಹಾಕೊಂಡೆ ದಕ್ಕರೆ ಹಾಕೊಂಡೆ ಮುಂದುವರಿಸವ ನಾನು ಬಾರಿ ಪೊರ್ಲು ಶಿಶಿರ್ ಶೆಟ್ಟಿ ಬಾರಿ ಎಡ್ಡೆ ಎಡ್ಡೆ ಪ್ರಶ್ನೆ ನೆಕ್ ಉತ್ತರದಲ್ಲಿ ಅಗತ್ಯ ಉಂಡು ಅಂದ ನಿಜವಾದ ಉತ್ತರದ ದಾದ ಅಗತ್ಯ ಉಂಡು ಯಾನ್ ಪನ್ಪುನ ಹೇಳ್ಕೊಡು. ಒಂದು ದಾಯೆಗ್ ಜುಮಾದಿಬೋದು ಧೂಮಾವತಿ ಆಂಡ್ ದಾಯೆ ಪಿಲ್ಚಂಡಿಬೋದು ವ್ಯಾಘ್ರಚಾಮುಂಡಿ ಆಂಡ್ ಅತ್ತಂಡ ಕುಂಭಕಂಟಿನಿ ಅದು ಕೊಡಮಂದಾಯಬೋದು ಕುಂಭಕಂಟಿನಿ ಆಂಡ್ ನೆತ್ತ ಬಗೆಟ್ ಮೂಲಗು ಅತ್ತಂಡ ತುಳಿಪು ಕೊಟ್ರೆ ಏರ್ಲ ಪೋತು ಜನಮ ಒಂದು ವಿಚಾರ ನಾನು ಪನ್ನಗ ಸರ್ ಒಂದಿಟ್ಟು ಪಾತೆನಂದ ನಮ್ಮ ನಿಷ್ಠುರವಾದ ಅಪ್ಪ ಶುರುಕೆ ನಮ್ಮ ನಿಷ್ಠುರವಾದ ಒಂದು ದೇಗ ಪನ್ನಾಗ ಏಪ ಈ ದೈವಾರಾಧನೆಗೆ ಬ್ರಾಹ್ಮಣ ವರ್ಗ ಪ್ರವೇಶ ಅಂಡ ಏಪ ಈ ದೈವಾರಾಧನೆ ಬ್ರಹ್ಮಕಲಶ ಪ್ರತಿಷ್ಠೆ ಪುರ ಆವನು ಪೋಂಡ ಅದಕ್ಕ ಬದಲಾವಣೆ ತನ್ನ ಆಕ್ಷೇಪ ಉಂಡು ಇರಡ ಕಿಶೋರಣ್ಣ ಏಪ ಬ್ರಾಹ್ಮಣ ವರ್ಗ ಪ್ರವೇಶ ಅಂಡ ಬ್ರಹ್ಮಕಲಶ ಅಂಡ ಪಣ್ಪಾರೆ ಆಂಡ
ಯಾನೊಂಜಿ ಕೆಲವು ಕ್ಷೇತ್ರ ಉಂಡು ಬ್ರಾಹ್ಮಣ ವರ್ಗ ಪ್ರವೇಶ ಅನ್ನಗೊಂದು ಹಾಳಾತಿಜಿ. ಬ್ರಾಹ್ಮಣ ವರ್ಗ ಇತುದೇ ನಮ್ಮ ತುಳುನಾಡದ ಕಟ್ಲೆ ಪ್ರಕಾರ ನಡೋತಿಂದಿನ ಏತ ಉಂಡು ಇಜ್ಜೆ ಉಂಡು ಉಂಡು ಏತೋ ಉಂಡು ಅಂಡ ಪ್ರಸ್ತುತ ಬ್ರಹ್ಮಗಳ ಶಲ ಆದಿಡಪುರದ ಅಂದಿನ ಸಾಧಾರಣ ಒಂಜಿ ಎನ್ನಲೆಕ್ಕೊಡು 30 ವರ್ಷ ಬಿರಾಕ 40 ವರ್ಷ ಬಿರಾಕಡ ಒಬ್ಬರ ಮಸ್ತ್ ಕಮ್ಮಿ ಇತ್ತು. ಯಾನ್ ಎರಡ ಏನ ಪನ್ಪಿರ್ಪನ್ನಾಗ ಅನಾದಿ ಕಾಲೋಡು ದೈವಲೆಗೆ ಬ್ರಹ್ಮ ಕಲಶ ಎತ್ತಂಡ ಪ್ರತಿಷ್ಠೆ ಎತ್ತಂಡ ದೈವಲೆಗೆ ಮಂತ್ರ ಎತ್ತಂಡ ಇಜ್ಜಿ ಅಂಚನಗೆ ಇತ್ತೆ ಆ ಜುಮಾದಿತ್ತಿನ ಧೂಮಾವತಿ ಆಂಡ್ ಅವಿ ನೀರು ನಮ್ಮ ಮಲ್ತಿನ ಅತ್ತೆ ನಮ್ಮನ ಹಿರಿಯರ್ ನಕಲು ಮಲ್ದಿಜೇರೆ ನಮ್ಮನ ವಾ ಕುಟುಂಬದ ಯಜಮಾನ ಎಲ್ಲ ಜುಮಾದಿನ ಧೂಮಾವತಿ ಬಂದ ಮಲ್ತಜೆ ಕಿಶೋರಣ್ಣ ಯಾನ್ ಇರಡಕೇನು ಇತ್ತೆ ಮಸ್ತ್ ಇತ್ತೆ ಬೇತೆ ಬೇತೆ ವಿಚಾರ ಪಾತಲೆ ಕೋರ್ ದಬ್ಬುನ್ ವೈದ್ಯನಾಥೇಶ್ವರ ಎಂದು ಮಲ್ತೇರೆ ಗುಲಿಗನ ಗುಲಿಗೇಶ್ವರ ಎಂದು ಮಲ್ತೇರೆ ಒಂದು ಪುರ ವಿಚಾರಗಳು ಇದರ ಬಗ್ಗೆ ಪಾತ್ರ ಇತ ನಿಖಿಲ್ಡಕೇನು ಇತ ಜುಮಾದಿ ಬಂಟ ನಮ್ಮು ನಗಲು ನಿಖಲು ಇತ ಇಂಚ ಬತ್ತಗ ನಮ್ಮು ನಗಲು ನಮ್ಮು ನಗಲು ನಮ್ಮೊಂದಿಪ್ಪು ನಗ ಒರಿ ಬತ್ತದ ನಿನ್ನ ಜುಮಾದಿ ಎತ್ತ ಮಾರೆ ಧೂಮಾವತಿ ಬಣ್ಣ ಈರ್ದಾಯ ಬನೋಡು ಈರು ಜುಮಾದಿಂದೆ ಬನೋಡತೆ ಈರಿನ ದೈವಗು ಜುಮಾದಿ ಬಂಟಂದೆ ಬರೆ ಉಡತೆ ಧೂಮಾವತಿ ಬಂಟಂದೆ ಬರುಡತೆ ನಮ್ಮ ಬರೇನೆ ಕಕ್ಲಿನ ಆಕ್ಷೇಪ ಮಲ್ಪನ ಸರಿ ಆಪುಂಡ ಸರಿ ಅತ್ತೆ ಅಂಡ್ ನಡತೊಂದು ಬರ್ತನೆ ಅವೇ ಕಟ್ಟುಪಾಡ್ಲೆ ನಡತೊಂದೇ ಬರ್ತಂಡವು ಅವೇನೆ ಐತೆ ಕಿಶೋರ್ ಆಡು ಕತ್ತಲ್ ಸರ್ ಆಡು ಉಮೇಶ್ ಶೆಟ್ಟರ್ ಆಡು ಅವು ಜುಮಾದಿ ಹತ್ತು ಧೂಮಾವತಿ ಬಂಡ ಅಕಲಿ ಮರಲಂದು ಬನ್ಪಿನಕ್ಲು ಮಸ್ತ್ ಚಾನುಲ್ಲೆ ಅಕಲಿ ಮರ್ಲಿ ಅಕಲ್ ಏನ ಪಾತಿರ್ನು ಅತ್ತೆ ಅವೇನ ಪಂಡ ನನ್ನ ದುಂಬಗ ನಮ್ಮ ದಾದ ಮಲ್ತ್ರೋಲಿ ಉನೇನು ಮಲ್ಪೊಡುಂದಾಂಡ ಈರ್ನೊಂಜಿ ಬಾರಿ ಮಲ್ಲ ಆಸೆ ಉಂಡು ಇರ್ ಕೆಲವು ಸರ್ತಿ ಏನಡ ಪಂಡಾರು ಈ ಗುತ್ತಿನಾರ್ ನಕಲೇನು ಕೋಡದ ವೇದಿಕೆ ಗುತ್ತಿನಾರ್ ಇರ್ತಾರೆ ಅಂಚೆತ್ತನೆ ಪೂರ ಗಡಿಪತಿ ನಕಲೇನೆ ದೈವಾರಾಧನದ ಬಗ್ಗೆ ಉಮೇಶ್ ಶೆಟ್ಟರ್ನ ಅಂಚೆತ್ತನ ತೆರಿದಿನ ಮಸ್ತ್ ಹಿರಿಯರ್ ನಕಲುಲ್ಲೇರು ಚಿಂತಕೇರ್ ನಕಲುಲ್ಲೇರು ದೈವಾರಾಧನದ ಬಗ್ಗೆ ದೈವದ ಕೊಡಿಯಡಿಟ್ಟು ಕೆಲಸ ಮಲ್ಪ ನಕಲುಲ್ಲೇರು ದರ್ಶನದ ಪಾತ್ರಿ ಪರ್ಯಾವ ಕೋಲ ಕಟ್ಟು ನಕುಲ ಪರ್ಯಾವ ಇಟ್ಟು ಆ ಮೂಜಿ ಪರಿವಾರ ಪಂಬದಿರ ಪರ್ಯಾವ ಪರಿವೇರ ಪರ್ಯಾವ ಅತ್ತ ನಲಿಕೆ ದಕುಲ ಅಕಲೇನು ಪೂರ ಒಟ್ಟು ಪಾಡ್ದು ಒಂದೆಲ್ಲ ಬದಲಾವಣೆ ಮಲ್ಪುಣ ಚಿತ್ತನ ಕೆಲಸ ಪ್ರಪ್ರಥಮವಾದ ಆನಂದಾಟ ಒಂದು ಸರಿಯಾವು ಪನ್ಪೆಚ್ಚ ದೈವದ ಗರಡ ಬದಲಾವಣೆ ದುಂಬಿ ಅಂಚೆತ್ತ ವ್ಯವಸ್ಥೆ ದೈವದ ಕಲತಗಳು ಏರಿಯ ಲಕ್ಷ್ಮೀನಾರಾಯಣ ಆಳ್ವೇರು ದೇವರ ಪಾದ ಸಂಜೆ ಪಾತೆರೆ ಪಾತೆರೆ ಮಟ್ಟೊಂಜಿ ಕರೆಕ್ಟ್ ಉಲ್ಲೇರು ಏರ್ ಪಾತೆರ ತುಕ ನಮಸ್ಕಾರ ನಮಸ್ತೆ ಏರ್ ಪಾತೆರ್ನು ಒಲ್ತು ಪಾತೆರಂದುಲ್ಲಾರೆ ಯಾನು ಸಂಕೇತ ಪಂಡದು ಬಿಸಿ ರೋಡ್ ಸಂಕೇತರೆ ಬಿಸಿ ರೋಡ್ ನಮಸ್ಕಾರ ಪನ್ಲೆ ನಮ್ಮೊಟ್ಟಿಗೆ ಉಮೇಶ್ ಶೆಟ್ಟಿ ಮಚ್ಚಾರು ಗುತ್ತು ಮಧ್ಯಸ್ಥರುಳ್ಳೇರು ಅಂಜನೆ ಕಿಶೋರ ಶೆಟ್ರು ದೆಪ್ಪುನಿ ಗುತ್ತದ ಮಧ್ಯಸ್ಥರುಳ್ಳೇರು ಪಾತೆರಡು ರಜ್ಜಾನಕ್ಲ ಸೊಲ್ಮೇಲು ಇರಂಗ ಮೀಟ್ ಆಯ್ತಾ ಗೊತ್ತು ಪಿರೆಗೆ ಪನ್ಲೆಣ್ಣ ನಮ್ಮ ಏರಿಯಾದ ಬೂಡುಡೋರ ಖಂಡಿತ ಖಂಡಿತ ಇರು ತಿಕ್ಕದಾರೆ ಇರು ಬರವು ಬರೆ ಒಂದುಳ್ಳಾರ ಗೊತ್ತುಂಡೆಂಕ್ ಸರಿ ಎನ್ನ ಒಂಜಿ ಎರಡು ಮೂಜಿ ಪ್ರಶ್ನೆಲಿ ಇತ್ತಂದ್ರೆ ಪನ್ಲೆ ಪನ್ಲೆ ಕೋಡೆಂಕ್ ಆಕ್ಚುಲಿ ಫೋನ್ ಮನ್ಪೆರ ಆಯ್ತು ಅಂಚ ಗಡಿಪತ್ತನೇತ ವಿಷಯ ಹೇಳಿ ಎಂಕೊಂಜಿ ಎರಡು ಪ್ರಶ್ನೆ ಇತ್ತು ಈ ಗಡಿಪತ್ತು ನಾವು ಪನ್ಪು ನಾವು ಏರೆಗ್ ಮಾತ ಪಂಡ ಇತ್ತ ನಮ್ಮ ದೈವಾರಾಧನೆ ಪೋಂಡ 14 ವರ್ಗೋಲು 14 ಸಮುದಾಯಲು ಮಾತ ಬರ್ಕೊಂಡು ಅಂದ್ರೆ ಈ ಗಡಿಪತ್ತು ನಂಚಿತ್ತನ ಒಂಜಿ ಹಕ್ಕು ಅವು ಜಾತಿ ಸೀಮಿತವಾದ ಉಂಡ ಎನ್ನ ಲೆಕ್ಕೊಡು ಯಾನ ಈತನೇಟ ತೆರಿನ ಲೆಕ್ಕೊಡು ಗಡಿ ಪಣಪು ನಾವು ಭೂಮಿದ ಅಧಿಕಾರಗೂ ಬರ್ಪುಂಡು ಭೂಮಿದ ಅಧಿಕಾರಗೂ ಐದು ಒಕ್ಕ ಭೂಮಿಡಿ ಏರಿ ಯಜಮಾನಿಲ್ಲ ఆయన ಕುಟುಂಬ ಸಂಬಂಧಿತ ಅದು ಬರ್ಪುಂಡು ಭೂಮಿಲ ಕುಟುಂಬಲ ರಡ್ಡುಲ ಸಂಪರ್ಕ ಎಪ್ಪುಂಡು ಆದಿಡು ಗಡಿ ಎಂಚ ಬತ್ತುಂಡಕ್ಕೆ ಎನ್ನಗ ಐಸ್ರಾಲ ಪಟ್ಟ ಮೂಸ್ರಾಲ ಪಟ್ಟ ಐಂದಾಲ ಪಟ್ಟ ಸಾರಾಳ ಪಟ್ಟ ಇಂಚ ಈತು 1000 ಆಳುಗೆ ಆಯೇ ಕೈದು ವಿದ್ಯೆ ಕಲ್ಪಾದ ಈತ ಯಜಮಾನ ಆದಿತ್ತೊಂದು ದಂಡದ ದಳುಂತೊಂತಿನ ಆಯ್ ನಡೆದವರ ಆಯ್ಗ ಪ್ರಾಯಭೇದಜ್ಜಿ ನಮ್ಮ ದೇವು ಪುಂಜರಿಗೆ ಪನ್ಪನೆ 14 ವರ್ಷ ಪ್ರಾಯಡು 7 ವರ್ಷ ಪ್ರಾಯದ ನುಡಿಕಟ್ಟು ಅಂಡ ರಡ್ಡು 7 14 ಬತ್ತೊಳಿ ಆ ಲೆಕ್ಕ ಅರೆಗೆ ಗಡಿ ಆತಂಡು ಐಟ ಇಪ್ಪುನ ಆಯ್ನ ತಾಕತ್ತದ ಮಿತ್ತಿಪ್ಪುನ ಒಂಜಿನ ಬೊಕ ಜಾತಿ ಉಂಡ ಆಕೆಂಡರ್ ಖಂಡಿತ ಜಾತಿ ಇಜ್ಜೈಕ್ ಬಂಟೆರಿಗ್ಲ ಗಡಿ ಆಪುಂಡು ಬಿಲ್ಲವೆರಿಗ್ಲ ಗಡಿ ಆಪುಂಡು ಜೈನರಿಗ್ಲ ಗಡಿ ಆಪುಂಡು ಅಂಚಂದು ಕುಡುಬಿ ಸಮುದಾಯದಕ್ಲೆ ಗಡಿ ಆತನಲ್ಲ ಉಂಡು ಅತ್ತಂಡ ಬೇತೆ ಒಂಜಿ ಕಡೆ ಪುರ್ಬುಲೆಗೆ ಗಡಿ ಆತಿನಲ್ಲ ಉಂಡು ಬ್ರಾಹ್ಮಣರಿಗೆ ಗಡಿ ಆತಿನಲ್ಲ ಉಂಡು ಅಂಚ ಕೆಲವು ಕಡೆ ಉಂಡು ಇತ್ತ ಉಳ್ಳಾದ ಉಳಿಯಾಡ ಅಂತೋನಿ ಅಂತ ಅಂದು ಒಂಜಿನೆ ಗೊತ್ತು ಪುರ್ಬುಲೆಗೆ ಉಳಿಯಾಡು ಇತ್ತೆಜ್ಜವು ನಡತೊಂದು ಇತ್ತಂಡು ಇಂಚಿನ ಪುರ ಕ್ರಮಕ್ಕಳುಂಡು ಅದು ಸರಿಯಾಯಿನ ಒಂಜಿ ಪ್ರಶ್ನೆ ಕೇಂಡರು ಸರಿಯತ್ತಣ್ಣ ಪಂಡ ನಾವು
ಸರಿ ನಮ್ಮ ಇತ್ತದಾದ ಕೇಂದ್ರ ನಮ್ಮ ಈ ಒಂಜಿ ಪೊರ್ಲಕಂಠದ ಕಾರ್ಯಕ್ರಮ ನಂಗೆ ಸತೀಶ್ ಆರು ಎಡ್ಡೆ ಬೈಕದೇರು ರೂಪೇಶ್ ಶೆಟ್ರು ತೂವೊಂದುಳ್ಳೇರು ನಮ್ಮ ಈ ಕಾರ್ಯಕ್ರಮ ಅಂಚೆನೆ ರಾಜೇಶ್ ರಾಜು ಗೋಪಾಲಕೃಷ್ಣ ಗುರುಪುರ ಮೇರು ತೂವೊಂದುಳ್ಳೇರು ಕೂಡ ನಮ್ಮೊಟ್ಟಿಗೆ ಸೀಮಂತೂರು ಅಮಿತ್ ಶ್ವೇತಾ ಶೆಟ್ಟಿ ಸವಿತಾ ಶೆಟ್ಟಿ ಅಂಜನೆ ಪ್ರಫುಲ್ಲ ಹರೀಶ್ ಶೆಟ್ಟಿ ಯಶೋಧರ ಕೆ ಯಶು ಮೊಗಲು ಬರೊಂದುಳ್ಳೇರು ಅಂಜನೆ ಜಯರಾಮ್ ಶೆಟ್ಟರ್ ಬನೊಂದುಳ್ಳೇರು ಇನ್ನಿತ್ತ ಕಾಲುಡು ದೈವಾರಾಧನೆಡು ವೈದಿಕತೆ ಹೆಚ್ಚಾತಂಡು ಪಂಡ್ಪೊನಂಚಿತ್ತಿನ ಒಂಜಲ್ಲಿ ಅಭಿಪ್ರಾಯ ಬಂತೇರು ಇಂಚ ಮಸ್ತ್ ಜಂತ ಅಭಿಪ್ರಾಯ ನಂಗೆ ಮೋನೆ ಪುಸ್ತಕಗಳು ಫೇಸ್ಬುಕ್ಡು ಬರೊಂದುಂಡು ನೆತ್ತ ಬಗ್ಗೆ ಪಾತ್ರೆಗೆ ಒಂಜಿ ಕರೆಗಾತಂದುಂಡು ನಮಸ್ಕಾರ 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 ಏರ್ ಪಾತ್ರೆನ ಹೊಲ್ತರ್ದು ಯಾನ್ ಅಶ್ವಿನ್ ಪಂಡದು ಬೈಕಂಪಾಡಿ ಹಿಡ್ದು ಪನ್ಲ ಅಶ್ವಿನ್ ರೇ ನಮಸ್ಕಾರ ರಡ್ಡು ಕಾರ್ಯಕ್ರಮ ಬೈದಿನ ಅತಿಥಿಲೆಗಳ ನಮಸ್ಕಾರ ಕಿಶೋರ್ ಅಣ್ಣಗಳು ಉಮೇಶ್ ಅಣ್ಣಗಳ ನಮಸ್ಕಾರ ಹಲೋ ಪನ್ಲೆ ಪನ್ಲೆ ಸರ್ ಒಂದು ಯಾನ್ ಕೋಡೆಲತ್ತು ಬಾರಿ ಪೊರ್ಲೋಡು ಕಾರ್ಯಕ್ರಮ ಬರ್ತಂದೆ ಇನ್ನಿತ ಕಾರ್ಯಕ್ರಮ ಇಡ್ಲ ಬಾರಿ ಹಂಗೆ ಕೋಡೆ ಬಾರಿ ಟ್ರೈ ಮಾಡ್ತಾ ಇದ್ವಿ ವಿಷಯ ಒಂಜಿ ವಿಷಯ ನಮ್ಮ ದೈವಾರಾಧನೆದ ಬಗ್ಗೆ ನಮ್ಮ ಮಸ್ತಿತ್ತ ಚೇಂಜಸ್ ಆತನದು ಬಂದು ಪಂಪ ಐಕ್ ಇತ್ತ ಕೆಲವು ವಿಷಯ ಎಲ್ಲ ಪಂಡೇರು ಗುತ್ತಿನ ನಕಲ ವಿಷಯ ಅವಡು ಯಾನು ಎನ್ನ ಒಂಜಿ ಅಭಿಪ್ರಾಯ ಇತ್ತ ಒಂಜಿ ಊರುಡಾವಡು ದುಂಬುದ ಕಟ್ಟುಪಾಡು ಇತ್ತಿನ ಕೆಲವು ಕ್ರಮಕ್ಕೂ ಮಸ್ತ್ ತತ್ತದು ಬೋತು ನಮಕ್ ಮಾತೆರೆಗಳು ಗೊತ್ತು ನಾನ್ ತೀರತ್ತು ಒಟ್ಟಿಗೆ ಮನ್ಪೆರ್ಲ ಬಂಗೊಂಡು ಬೊಕ್ಕ ಈ ಬರ್ತಿ ಆ ಜಾಗಕ್ಕೆ ಬರ್ಪಿನ ಹಚ್ಚಿನ ಚಾಕಿರ್ದಕ್ಕಲ್ನಲ್ಲ ಕೆಲವು ಒಂಜಿ ವಿಷಯ ಹಿಡ್ದಾತ್ರ ಒಂಚೂರು ಹಂಚಿ ಹೆಚ್ಚು ಕಮ್ಮಿ ಆತನಂತ ಬಂದು ಎನ್ನೊಂದು ಅಭಿಪ್ರಾಯ ಉಂಟು ದಯಪಂಡ ಕೆಲವು ಕಡೆಟಿ ಆನ್ಲತ್ತೂತೆ ಅವು ಕೆಲವು ಬದಲಾವಣೆ ಮನ್ಪೇರೆ ಅಕುಲ್ಲಾಯ್ಕ ಕಾರಣ ಆದಿತ್ಯರಂದು ಬಂತಿನ ಇನ್ನೊಂದು ಅಭಿಪ್ರಾಯ ಉಂಟು ಖಂಡಿತ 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 ದಯಪಂಡ ಒಂಜೊಂಜಿ ಕಡೆಟ್ ಒರಿಯೊರಿಯ ಇತ್ತ ಒಂಜಿ ಇಲ್ಲು ಪತ್ತಿ ದಿನ ದೈ ಒಳ್ಳೆಡ್ಲ ಅಂಚೆನೆ ಒಂಜಿ ಮನುಷ್ಯ ಬರ್ಪಿನಿ ಕುಂದು ಹತ್ತು ಅವು ಹತ್ತು ಪಂಪಿನ ಕೆಲವು ಬೊಕೊಂಜಿ ಕೋಲ ಕಟ್ಟಿನ ಸಂದರ್ಭ ಐಕ್ ಪುದರ್ ಈ ಪುದರ್ ಓಲ್ ಎಡಿಷನ್ ಅದು ಪೋಂದು ಪನ್ಪಿನೆಕ್ ಐಕ್ ಒಂಜಿ ಕಾರಣ ಮೊಕುಲ್ಲೊಲ್ಲೇರು ಮೊಕುಲು ನುಡಿ ಕಟ್ಟಡು ಅವೇನು ಕೊನೋದು ಅವೇನು ದೇವೇರ್ ಮಲ್ಪೆರ ಕಾರಣ ಎಲ್ಲ ಕೆಲವು ಕಡೆಟ್ ಕಟ್ಟದಿನ ಅಕುಲಾದ ಉಪ್ಪುಡ ದರ್ಶನದ ಅಕುಲಾದ ಉಪ್ಪುಡತ್ರ ಮಧ್ಯಸ್ಥಿಗೆ ಬರ್ತಿತ್ತಿನ ಅಕುಲಾದ ಉಪ್ಪುಡು ಈ ಯಜಮಾನಿಕೆ ತತ್ತದು ಪೋಯಿ ನಡೆದ ಕೆಲವೊಂದು ಇಂಚಿನ ಅಂದೇಟ್ ಮತ್ತ ಚೇಂಜಸ್ ಬರ್ತದೆ ಅನ್ನೊಂದು ಅಭಿಪ್ರಾಯ ಈರು ಸರಿಯಾಯಿನ ವಿಷಯ ಬಂಡರೆ ಒಂದು ಒರಿಯೊರ ದಾತಿನ ತಪ್ಪತ್ತು ಐಟ್ ಮಾತೆರ್ಲ ಸೇರೊಂದೇರಿ ಈ ತಪ್ಪುಗು ಮಾತೆರ್ಲ ಹೊಣೆಗಾರರು ಇತ್ತೆ ವಿಷಯವು ಸರಿಯಾಯಿನ ವಿಷಯ ಬಂಡರೆ ಈ ದೈವದ ಕಾಲ ಮೂಲ ಪ್ರಕ್ರಿಯೆಗೆ ಕನೆಯರ ಸಾಧ್ಯತೆ ಇಜ್ಜ ಸಾಧ್ಯತೆ ಉಂಟು ಸರ್ ಸಾಧ್ಯತೆ ಇಜ್ಜಿನ ಪಂಪಿನ ಇಜ್ಜಿ ಸಾಧ್ಯತೆ ಉಂಟು ಖಂಡಿತವಾದ ದುಂಬುದ ಕಟ್ಟುಪಾಡು ಪ್ರಕಾರ ಆ ಗ್ರಾಮದ ಆ ಗಡಿಪತಿನೇ ಅವಡ ಆ ಮಲ್ಲ ಸ್ಥಾನಮಾನದ ಇಲ್ಲದ ಕುಲ ಅವಡು ಅಕಲ್ನ ಪಾತ್ರ ದುಂಬು ನಡತೊಂದಿತ್ತು ಇತ್ತ ನಡಪು ಜಿತ್ತಿ ಪ್ರಾಯ ಪೋಯಿನ ಜವನಿಯರು ಈ ಎಲ್ಲೆಲ್ಲೇ ಪ್ರಾಯದ ಜವನಿಯರು ಮಕ್ಕಳಿಗೆ ಆಡಂಬರ ಬೋಡಿತ್ತ ಈ ಆಡಂಬರ ಬೋಡಿತ್ತಿನ ಹಿಡ್ದಾತ್ರ ಕೆಲವು ಎಂಜಿನ ಗೊತ್ತುಂಡು ಎಣ್ಣೆ ಇಲ್ಲದ ದೈವ ಬಾರಿ ಮಲ್ಲ ಪುದರ್ ಬರೋಡು ಯಾನೈಕ್ ಕೆಲವು ಅಡಿಷನಲ್ ಪುದರ್ ಆಡ್ ಮಾಡ್ಕೊಂಡು ದೇವರ್ನ ಪುದರ್ ಆಡ್ ಮಾಡಿ ಯಾಕಂಡ ನಮ್ಮ ಇಲ್ಲದ ಮರ್ಯಾದ ಪ್ರಶ್ನೆ ನಮ್ಮ ಫೇಸ್ ತೋಜುಂಡು ಅವಳು ಏರಿಂದ ಅಲ್ಲೇ ನಮ್ಮ ತತ್ತಿನ ಅವಲೆ ಅಂದ್ ನಮಕ್ ವಿರೋಧ ಬರ್ಕೊಂಡು ಒಂಜಿ ವಿಷಯ ಪಂತ ಕತ್ತಲ್ ಸರ್ ಸಾರಿ ಅಂದಿನ ಟೈಮ್ ಜೊತೆ ಈ ಕೋಲಂ ನೇಮ ಮಲ್ಪೋನ ಉಳ್ಳತಿ ಆಗೆಡ್ಡ ಅನುಭವ ಉಂಡು ಇತ್ತ ಒಂಜಿ ಇಲ್ಲದ ನೇಮ ಮಲ್ಪವನ ಯಾವಡು ಈ ನೇಮ ಮಲ್ಪವಂದ ಖಾಲಿ ಬೊಕ್ಕದ ವಿಷಯ ಇರತ್ತೆ ಅಪ್ಪಳು ಯಾನು ಒಂಜಿಲ್ಲ ಪಂಡ ಈ ಪಂಡಿನ ಏನ ಪಾತ್ರಕ್ಕೆ ಅಕ್ಕಳು ಕೆಲವು ದೈವ ಪಾತ್ರಿನ ಪಿರೋಡು ಕೆಲವು ಈ ದರ್ಶನದ ಅಕ್ಕಲ್ನ ಪಿರೋಡು ಅಕ್ಕಲ್ನ ಪಿರೋಡು ಗೋಪಿನ ಅಕ್ಕಳು ನೇಮ ಮಲ್ಪವನ ಅಕ್ಕಳು ಖಾಲಿ ಬಗ್ಗೆ ಒಂದು ಇಂಟ್ರೆಸ್ಟ್ ಆಗಲ್ಲ ಅಕ್ಕಲ್ನ ಪಾತ್ರಕ್ಕೆ ಐತ ಮಿತ್ತ ಪ್ರಭಾವ ಅದು ಅವು ಫೇಸ್ಬುಕ್ ಡೈಟ್ ನೇಟ್ ಮಾತ ಬಾರಿ ಪಾಡೊಂದು ಅವೇನೊಂಜಿ ಅಕ್ಕಳು ಸಪೋರ್ಟ್ ಮಾಡ್ಕೊಂಡು ಹಂಚಿನ ಪ್ರತಿಕ್ರಿಯೆ ಒಂದು ಎರಡ ಒಂಜಿ ಪಾತ್ರೆ ಪಂಡ್ಪೆನ್ನ ಇರಕೆ ನೋಡು ಈರು ಪಣ್ಣ ಪಾತ್ರೆ ಬಾರಿ ಸರಿ ಉಂಡು ಬೊಕ್ಕೊಂಜಿ ಬಂಡರೆ ನೆಕ್ಕ ಪೋಡಿಗೆ ಆಪುಂಡು ನಂಗೆ ಕಮೆಂಟ್ ಮಲ್ಪುನಾಗ ಈಗ ವಿರೋಧ ಬರ್ಪುಂಡು ಅಂತು ಈರು ಕಮೆಂಟ್ ಮಲ್ಪುನವು ನ್ಯಾಯೋಚಿತವಾದಿತ್ತಂಡು ಈರು ಪೋಡಿಯೋಡೊಂದು ಇಜ್ಜಿ ಯಾನೊಂಜಿ ನೇರ ಪ್ರಸಾರ ಕಾರ್ಯಕ್ರಮಡು ಕೇಂಡೆ ಯಾನೊಂಜಿ ನೇರ ಪ್ರಸಾರ ಕಾರ್ಯಕ್ರಮ ಉಪನ್ಯಾಸ ಆದ ಪಿರ ಬನ್ನಾಗ ಎಂಕ್ ಸಾಧಾರಣ ಒಂಜಿ 10-25 ಫೋನ್ ಬತ್ತಂಡು ದೆಪ್ಪೆ ದೀಪೆ ಪಾಡುವೆ ಪೊಲಿಪೆ ಅಂತ ಅಂಡ್ ಯಾನ ಉಂತ ಯಾನು ಸೀದ ಉದ್ಯೋಗಿ ಕೊನೆಯ ಇನಿಮುಟ್ಟ ವಿರಮಿಸದಿಜ ಏನ ಇರುದು ಆತ ಎಂಕಲ ಇದಾದ ಗೊತ್ತಿನ ಪೋಡಿಗೆ ಎಂಕುಲು ಒಂಜಿ ಲೆವೆಲ್ ಬರ್ತಾನೆ ಎಂಕಲ ಪಿರೋಡ್ ಎಂಕಲ್ ಇಲ್ಲದಕ್ಕಲ ಪುದರು ಅವು ಎಲ್ಲ ಆಲಾಯರ ಬಲ್ಲಿ ಪಂಪಿನ ಮಾತ್ರ ಯಾನ್ ಇತ್ತೆ ಎನ್ನ ಪರಿಚಯ ಖಾಲಿ ಬೈಕಂಪಾಡಿನ ಕೊರಿ ಯಾನ್ ಏರೊಂದು ಪಂಪಿಸಿದ ಪಣ್ಯ ಪಾತ್ರ ನೂದೆಕ್ ನೂದು ಸತ್ಯ ಇನಿ ದೈವಾರಾಧನ ಆಲಾರ ಕಾರಣ ನೂದೆಕ್ ನೂದು ಐತ ಚಾಕ್ರಿ ಮಣ್ಣಕುಲು ನಮ್ಮ ಮಾತ ಒಂಜಿ ಮದಿಪುದ ಮಧ್ಯಸ್ಥೆ ಅದಪ್ಪು ದರ್ಶನದ ಎಪ್ಪು ಕೋಲ ಕಟ್ಟುನ ಎಪ್ಪು ಐತ ಪೂಪುಜಂದ ಎದಪ್ಪು ಜೀಟಿಗೆ ಪ್ರತಿ ಊರಿಲ ಐಕ ಕಾರಣ ಕರ್ತಿರತ್ತೆ ಸತ್ಯ ಅಂದೆ ನಮಕ್ ಶ್ರೀಧರ್ ಶೆಟ್ಟಿಗಾರ್ ಯಾರು ಕೇನೊಂದುಲ್ಲೇರು ಕಾಪುರ್ದು
ಕೊಡಮಣಿತಾಯ ದೈವದ ಪುದರದಾದ ಅರ್ಥದಾದ ಅವೇನೊಂದು ಕೇಳೊಂದುಲ್ಲೇರು ಅಂಚನೆ ನಮಕ್ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ದೈವದ ಕಲಾ ಅಂದು ರಕ್ಷಿ ಶೆಟ್ರ್ ನಂಗೆ ಬಯಕತ್ತಿರ ಭಾಸ್ಕರ್ ಶೆಟ್ರ್ ನಮಕ್ ಎಡ್ಡೆ ಪುನಃ ಬಯಕೊಂದುಳ್ಳೇರು ಅಣ್ಣರೆ ನಮಕ್ ಯಾನೆರಡು ಉಮೇಶ್ ಅನ್ನ ಕೇನ್ನಿತ್ತೆ ಒಂದು ಪೂರ ಪ್ರಶ್ನೆ ಕೇನ್ನಾಗ ನಂಗೆ ನಮ ತತ್ತದ ಅಂಜ ನಂಗೆ ಆಪುಜ ಮಧ್ಯಸ್ಥರು ಖಂಡಿತ ಐಕ್ ದಾಲ ಆಕ್ಷೇಪ ಅಂದಿ ನಮ ತತ್ತದ ಅಂದ ನಂಗೆ ಆಪುಜ ಮೇರ್ಬನ್ ಲೆಕ್ಕನೆ ಮಾತೆಲ್ಲ ಒಂಜಿ ವೇಳೆ ನಮ ತತ್ತದ ಅಂದಂಡ ನಮ್ಮಡ ಒಂಜಿ ಪಶ್ಚಾತ್ತಾಪ ಬರ್ಪುಜ ಒಂಜಿ ವೇಳೆ ಪಶ್ಚಾತ್ತಾಪ ಬತ್ತನಂದಂಡ ಒಂದಿನ ಸರಿ ಮಲ್ಪೊಡು ನಂಗೆ ಆಪುಜ ಒಂಜಿ ವೇಳೆ ಅಂಚ ಅಂಡ ಎಂಚ ಮಲ್ಪಲಿ ದಯಾನಂದನ್ನ ಹಾಂ ಒಂಜಿ ಈ ದೈವ ಆರಾಧನದ ಉಲ ಇರ್ದು ಹಾಂ ಏನಡ ಒಂಜಿ ವಿಚಾರಗೋಷ್ಠಿಡ್ ಏನಡ ಒಂಜಿ ಬಾರಿ ಮಲ್ಲ ತಿರುದಿನ ಜಾನಪದ ಚಿಂತಕರ ಒಂಜಿ ಪಾತ್ರ ಕೇಂದ್ರ ಹಾಂ ನಿಕ್ಕಲ್ನ ದೈವ ಆರಾಧನದ ಕೊಡಿಯಡಿಟ್ಟು ಹಾಂ ಕೆಲವು ಕೈ ಸನ್ನೆ ಬಾಯಿ ಸನ್ನೆ ಬೇತೆ ಬೇತೆ ವಿಚಾರಗಳು ನಡಪುಂಡು ಹಾಂ ಒಂದು ದಾದ ಹಾಂ ಇತ್ತೆ ಒಂಜಿ ಮದುತಾಗಿ ಕಾಂಡೆ ಬೇಗ ಪೋಡು ಹಾಂ ಆಯ್ ಕೋಲ ಕಟ್ಟುನಾಗಿ ಕೈ ಸನ್ನೆಡ್ ಪನ್ಪೆ ಅಥವಾ ವಾದ್ಯದಾಗಿ ಪನ್ಪೆ ಕೋಲ ಏತ್ ಲೇಟ್ ಆಪುಂಡಲ ಅವಿನ ಬೇಗ ಮುಗಿಪುಯರು ಅಥವಾ ಒಂದು ಬೆತೆ ಬೆತ್ತ ಚರ್ಚುಲು ಬಣ್ಣಾಗ ಬೆತೆ ಬೆತ್ತ ಸಂಕೇತಲು ಪೂಪುಣ್ಣಿ ಕಳ್ಡ ಒಂದು ಪೂರ ದಾದ ಒಂದು ಅಂದ ಪಂದ್ ಸತ್ಯವಾದ್ಲ ಅಂತ ಇನಿತ್ತ ದೈವ ಆರಾಧನೆಡು ಮದುತಕ್ಕುಲ್ಲ ನೂದೆಕ್ಕು ನೂದು ಪಾಲು ತಪ್ಪು ಮಲ್ತೊಂದುಲ್ಲೇರಿ ಯಾನ ಗಡಿಪತಿ ನಕಲೇನು ಖಂಡಿತವಾದ್ಲ ದುರುಜಿ ಗುತ್ತಿನಾರ ನಕಲೇನು ಎರೇನ ದುರುಜಿ ದೇಪನ್ನಾಗ ಅಕುಲ್ ಗಡಿಪತಿ ನಕಲು ಅಕಲೆಗೆ ಇಟ್ಟ ಸರ್ವ ಅಧಿಕಾರ ಉಂಡು ಅಂಡ್ ಈ ಮದುತ ಅಕಲೆಗೆ ಮಧ್ಯಸ್ಥರ ನಕಲೆಗೆ ಉನ್ನಿನ ಪೂರ ಮಲ್ಪುಣ ಚಿತ್ತನ ಅಧಿಕಾರ ಇಜ್ಜಿ ಬಗ್ಗೆ ಪಾತಿರ ಕರೆ ನಮಸ್ಕಾರ ನಮಸ್ತೆ ನಮಸ್ತೆ ಏರು ಪಾತಿರಂದಲ್ಲರೂ ಹೋಲ್ತಿರೋದು ನಾನು ಕಿಶೋರ್ ಪಂಡದು ವಿಟ್ಲಾರ್ದು ಪಲ್ಲೆ ಕಿಶೋರಣ್ಣ ದಾಲೇಜಿ ನಮ್ಮ ದೈವಾರಾಧನೆದ ಇತ್ತೆ ಮಸ್ತ್ ಬದಲಾವಣೆ ಆವೊಂದುಂಟು ಹಾಂ ಐಟ್ ನಮಗ್ ಗೊತ್ತು ಚೆಂಡೆ ಬತ್ತುಂಡು ಕೆಳೋಲು ಬತ್ತುಂಡು ಅಂಚಿನ ಬೇತೆ ಬೇತೆ ಬದಲಾವಣೆ ಆವೊಂದುಂಟು ಆ ಐಟ್ ಬೊಕ್ಕೊಂಜಿದಾದ ಮನ್ಪುನ ಯಾನಿತ್ತೆ ಒವೇ ಒಂಜಿ ಸಮುದಾಯನ ಬೊಟ್ಟು ಮಲ್ತು ಪನ್ಪುನಂದತ್ತು ಕೆಲವು ದೈವದ ಅರದಾಲುಡುಲ ಬದಲಾವಣೆ ಆವೊಂದುಂಟು ಐಟ್ ಯಾನು ಬಹುಶಃ ಮಸ್ತ್ ಒಂಜಿ ಗಮನ ಕೊರ್ನಂಚಿನ ವಿಷಯ ಪಂಡ ಪಿಲ್ಚಂಡಿನ ಅರದಾಲ ನೀ ಪಂಡ್ರ ಬೇಜಾರ ಅವನುಂಡು ಆಂಡಲ ಪನಡ ನಾವು ಇತ್ತ ತಿಳಿವೇಶದಲ್ಲ ಕಾವನುಂಡು ಐತ ಅರದಾಲ ಮೋನೆಗೆ ಐತ ಮೀಸೆ ಬಿಡ್ಪವನ ಅದು ದುಂಬು ಪ್ರತಿಯೊಂದು ದೈವದ ಅರದಾಲ ಉದಾಹರಣೆದ ರಾಜನ್ ದೈವದ ಅರದಾಲ ಐಟ ಗಾಂಭೀರ್ಯತೆ ಇತ್ತಂಡು ಅವು ವೇದಯು ಯಾವ್ದು ಪಡು ಪಿಲ್ಚಂಡಿ ಯಾವ್ದು ಪಡತ್ತನ ಪಂಜರ್ಲಿ ಯಾವ್ದು ಪಡು ಐಕ ಮಂಜಲ್ದ ಅರದಾಲ ಪೂಜಿದು ಬಾರಿ ಪೊರ್ಲುಡೊಂದು ಆರಾಧನೆ ಅವೊಂದಿತ್ತು ಅಂಡ ಇನ್ನಿ ಪಿಲ್ಚಂಡಿನಿ ಕಿಲಿವೇಶದ ಲೆಕ್ಕ ತೋರಿಸ್ಕೊಂಡ್ ಒಂಜಿ ವ್ಯವಸ್ಥೆ ಬರೋದುಂಟು ಇದು ನಮಕ್ ಪಿದೈದಕ್ಲೆಗ್ ತೂನಾಗ ಒಂದು ತೂನಾಗ ಒಂಜಿ ಬಾರಿ ವಿಚಿತ್ರ ತೋಜುಂಡು ನಮ್ಮ ಆತ ಪೊರ್ಲುದ ಒಂಜಿ ಗಾಂಭೀರ್ಯತೆ ಇತ್ತನ ಒಂಜಿ ಆರಾಧನೆ ಉಮೇಶ್ ಅಣ್ಣ ಇಂಚ ಮಾತ ಆರ್ನಲ್ಲ ಬದರ್ ಉಮೇಶ್ ಕಿಶೋರ್ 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 ಅಣ್ಣ ಈರು ಪಣ್ಣ ವಿಚಾರಡು ದಾದಾಪುಂಡು ಗೊತ್ತುಂಡೆ ನಮ್ಮ ದೇಶ ಸುತ್ತುನಗ ಪಂಡ ಮಾತಗಡೆ ತಿರ್ಗನಗ ಪ್ರಾದೇಶಿಕವಾದ ಭಿನ್ನತೆ ಉಂಟು ಈ ಪುಲ್ಲಿ ಬರವು ಬರೆಪುನಿ ಪಂಡದು ದುಂಬೆ ಇತ್ತಂಡು ಮೋನೆಡು ಪುಲ್ಲಿ ಬರವು ಪಿಲ್ಚಂಡಿ ಬಂಡ ಕೆಲವು ಕ್ಷೇತ್ರ ಪುಲ್ಲಿ ಬರವು ಬರೆಪುನಿ ತೆಂಕಲ ಪೆರ್ರಾಗ ಪಿಲ್ಚಂಡಿಗೆ ಮೂಲಾಯನಂಚಿತ್ತನ ಪೆರಾರ ಕ್ಷೇತ್ರ ಸಾಮಾನ್ಯ ಆರದಲ್ಲ ಅವೇ ಅಂಚಿ ಬೋಂಡ ಪುಲ್ಲಿ ಬರವು ಕೊಂಪದೋಡು ಪುಲ್ಲಿ ಬರವು ಬರೆದಿಪ್ಪನ ಚಿತ್ತಂಗ್ಲ ಅಜ್ಜ ಬಿಜ್ಜಗಾಲೋಡೆ ಪುಲ್ಲಿ ಬರವು ಒಂದು ಬುಧರೈಕ್ ಬರೆನಗ ಚಿಟ್ಟೆ ಬಾಡ್ನ ಪುಲ್ಲಿ ಬರವು ಬರೆಪನಿ ಉಂಡು ಆಂಡ ಎಂಕಲ ಹಿರಿಯಾಕುಲು ಒಂಜಿ ಚೌಕಟ್ಟು ದೀತೆರ್ದಾದ ಕೆಣ್ಣಗ ಈ ಐನು ರಂಗುವ ಉಂಡು ಅವೇನು ಮೀರಿದ ಹೊಸ ರಂಗು ಬಾಡ್ರೆ ಬಿಡೊಂದಿಚ್ಚಾರ ಆಂಡ ಇತ್ತೆ ಅರಬನ್ಲಗನ ಪಿಲಿತೆ ಸುಗುವಡ ಪಿಲಕ ಬೇತೆ ಬೇತೆ ನಾಲ್ ಕಣ್ಣು ಬಿಡ್ಪವನು ಅತ್ತಂಡ ಅಂಚಿನ ಪೂರುಂಡ ಅವು ತಪ್ಪು ಅಂಡ ಪುಳ್ಳಿ ಬರೆಪುನ ಅಂಚಿತ್ತೆ ನಾವು ಎಂಕುಲುತ್ತೇನೆ ಪ್ರಾದೇಶಿಕವಾದ ಕೆಲವು ಕಡೆ ಭಿನ್ನತೆ ಉಂಡು ನೆಟ್ ಅರ್ಧಲುಡು ಬಣ್ಣ ಖಂಡಿತ ಅಂಚಿತ್ತನ ಕೆಲವೊಂಜಿ ಅವು ಬೋಡು ಐಕೊಂಜಿ ಮೂಲ ಅರೆದಳ ಪಂಡ ಸುರೂಕು ಬಾಡ್ನಂಚಿತ್ತನ ಮೋನೆದ ಮಂಜುಳು ಅರೆದಳ ಅವು ಸರಿತ ಐತ ಮಿತ್ತಿರ್ದು ಇರು ಪುಳ್ಳಿ ಬರೋ ಬರೆಪುನಂಚಿತ್ತನ ಕ್ರಮ ಕುಳಿತ ಅವೇನು ಕೆಲವೊಂಜಿ ಪ್ರಾದೇಶಿಕ ಅವೇ ಅತಿಯಾದಿತ್ತೆ ಪಿಲಿತಲೆ ಕಾಪುನ ಪಂಜಿದಲೆ ಕಾಪುನ ಇಂಚಿತ್ತೆ ನಾವು ಪುರ ಪಣ್ಪುನವು ಒಂತೆ ಬದಲಾವಣೆ ಆತಂಡವು ಸತ್ಯಪಾತ ಇತ್ತೆ ನೇರ ಒಂಜಿ ವಿಷಯ ಬರೋದಿಲ್ಲ ನಿಕ್ಲ ರಡ್ಡು ಜನಟ್ಲ ಬಾರಿ ಅಗತ್ಯವಾದಕ್ಕೆ ನೋಡು ಈ ಮಧು ಪಣ್ಪುನಂಚಿತ್ತನ ಶಬ್ದ ಐತ ಬಗ್ಗೆ ಆ ಕಡೆ ವ್ಯಾಖ್ಯಾನ ಮಾಡ್ತಾರೆ ದೈವಗೂ ಇಲ್ಲದ ಯಜಮಾನೇ ದೈವ ಸೇವೆ ಮಲ್ಪುನಾಯೇ ಮಧು ಪಂಡಂಡ ಯಾರುಂಡು ಒಂದುಂಟು ಆಂಡ ಈ ಮಧ್ಯಸ್ಥರು ಪಣ್ಪುನಂಚಿತ್ತನ ಶಬ್ದ ಒಂದು ಒಲ್ತು ಬತ್ತಂಡ
ದೇಕಾರ ಕಿಶೋರ್ ಶೆಟ್ಟರ್ ಪಂಡ್ ಲೆಕ್ಕನೆ ಹಾಂ ಸಮಸ್ಯೆ ಅವೇ ದಾನೆ ಪಂಡ ಮಲ್ಲ ಕುಟುಂಬ ಒಪ್ಪುನಾಗ ಆಯ ಪಣ್ಣೆ ಇಂಬೆ ಗಾಪುಜಿ ಇಂಬೆ ಪಣ್ಣೆ ಆಯ ಗಾಪುಜಿ ಯಾನ್ ಪಂತುಡು ಆಯ ಪಂತುಡು ಪನ್ಪಿನಿ ಒಂಜಿ ವ್ಯಾಜ್ಯ ಬತ್ತಿನಕ್ಕೆ ಬೋಡಾದ ಊರಿ ಆಯನ ಒಂಜಿ ಪನ್ಕ ಮಧ್ಯಸ್ಥಿ ಅಂತ ಪಂಡು ನಡಕ ಮಲ್ಪುಗ ಅಂತ ಪಂದು ಬತ್ತಿನ ಜವಾದು ಯಾನ್ ಎನ್ನ ಎಲ್ಲಿಡಿದು ಓತಿನ ಒಂಜಿ ನೇಮ ಪುಂಡ ಎಂಕ ಪಂಡೆ ಪಂಡ್ಲೆ ಸೀನನ್ನೆ ಬನ್ಲೆ ರಾಮಣ್ಣೆ ಬನ್ಲೆ ಭೂಬಣ್ಣೆ ಬಂದು ನೆಟ್ಟೆ ಅರ್ಧ ಗಂಟೆ ಪೋಪಿ ಹಿಂಬೆ ಕಾಟದ ಪಾಪ ತೋನಡತ್ತನ್ನೆ ದೈವನ ಅರ್ಥಕ್ಕೆ ಆಯ್ತಾ ఆయన ದೈವ ಭಾಷೆಲು ಇಲ್ಲದಕ್ಲೆಗೆ ಅರ್ಥ ಒಯ್ಲ ನೀರಿಡ ಸೊರ್ಕತ್ತು ಎನಬಾಯಡ ತರ್ಕತ್ತು ಬಂದಾಗ ಇಲ್ಲದಕ್ಲೆಗೆ ಕೊಡೊಂಜಿ ಭಾಷೆ ಒರಿ ಆಯೆ ಸೈಪೆಂದು ಗೊತ್ತುಂಡು ఆయన ದೈವದ ಕೊಡಿಯಡಿಕ್ಕೆಲೆ ತಂದು ಬರಪೇರೆ ಒಂಜಿ ಗಂಧ ಕೊರ್ಲ ఆయన ಗುಣಮುಖ ಮಲ್ಪೊಡು ಬಂದ್ಪೇರೆ ಅದೇ ಒಂಜಿ ದೈವ ಭಾಷೆ ಅನ್ಪುಂಡು ಒಂದು ಬಾರಿ ಒಂಜಿ ಚರ್ಚೆಗೆ ತಿಕ್ಕಿನದ ದೈವ ಒಂಜಿ ಭಾಷೆ ಅನ್ಪುಂಡು ತುದಕ್ಕಿದಂಗಿ ತಾರೆ ಪೊಯ್ಯಗೆ ಪೋತಿನ ಬೇರೆ ಬ್ರಹ್ಮೆ ಬರೀತಿನ ಆಯುಷ್ಯದ ಪಟ್ಟೆ ಎತ್ತಂಡ ಯಾನು ಒರ್ತು ಕಾಪಾಡುವೆ ಬಂದೆ ಒಂದು ಇಂಚಿನ ಒಂಜಿ ಪ್ರಸಂಗ ನಡತ್ತಂಡೆ ಒರ್ತು ಕಾಪಾಡುವೆ ಬಂದ ದೈವ ಗಂಧ ಕೊರ್ನು ಆ ಗಂಧನ ಪತಂ ಪೇರು ನಡ್ದು ನಡ್ಬೇಕು ಆ ಜನ ಸೈತ್ಯರು ಏನಡಕೇಂಡಿರ್ ಬರ್ತದೆ ಮರ ದೈವ ಪಣ್ಣೆತೆ ಒರ್ತು ಕಾಪಾಡುವೆ ಅಂತ ಸೈತಿ ನಿಂಚ ದೈವ ಬಂತಿನ ಕೊಲಘಟನೆ ಬಂತಿನ ಅಂತ ಯಾನೆಗೆ ಬಂಡೆ ಒಂದಕ್ಕೆ ಮಧ್ಯಸ್ಥನ ಅಗತ್ಯ ಪುಣು ಐಟೆ ಏರು ಮದುತಾಯಿ ಉಲ್ಲೆ ಆಯ ವೆನ್ನಿಕಲೆ ಬುಡುಪಾದ ಪಂತು ದೈವ ನೇರವಾದವೇನು ಪನ್ಪುಜಿ ನಿನ್ನ ಇಲ್ಲದ ಸೈಪೆ ಬಂದ ಗಂಧ ಕೊರ್ಪುಜಿ ದೈವ ಪಂತಿ ನೀನ ಪನ್ನಾಗ ಒಂದು ಆತಂಡು ಮುಗಿ ಒಂದು ಬೈದಂಡು ನೀನು ಒರ್ಪರ ಏನಾದ್ರು ಸಾಧ್ಯಜ್ಜಿ ಬ್ರಹ್ಮೆ ಬರೀತಿನ ಒಂಜಿ ಆಯುಷ್ಯದ ಪಟ್ಟ ಏತ ದಿನ ಉಂಡ ಆತಿ ದಿನ ಯಾ ನಿನ್ನ ಕಾಪುವೆ ಬಾರಿ ಪುರ್ಲದ ಒಂಜಿ ಅವು ನುಡಿಕಟ್ಟು ಪೂರ ಪದಕುಲು ಬರ್ಪುಂಡು ಅವಿನ ಅರ್ಥ ಬಂದಿನಕ ಅರ್ಥ ಮಲ್ತು ಕೊರ್ರೆ ಒಂಚಿತ್ತಿನ ಒಂಜಿ ಸಂಧಾನಕಾರಲೆಕ ಮಧ್ಯಸ್ಥೆ ಬೋಡಾಪುಂಡು ನಮಸ್ಕಾರ ಏರು ಪಾತೆರಂದುಲ್ಲಾರೆ ನಮಸ್ಕಾರ ಈತೆ ಅವು ಸರಿ ನಮ್ಮ ಈತೆ ಈ ಮಧುತ ವಿಚಾರ ಬಂದಾಗ ಕೆಲವೊಂಜಿ ಸರ್ತಿ ಮಧ್ಯಸ್ಥಿರನ ಅವಶ್ಯಕತೆ ಅಗತ್ಯ ಉಂಡು ಯಾನು ಮಸ್ತ್ ಕಡೆ ಇರು ಪಂಡಿನಲ್ಕನೆ ಮಸ್ತ್ ಕಡೆ ಅಗತ್ಯ ಉಂಡು ಕೆಲವು ಕಡೆ ಇಲ್ಲದ ಕುಲೆ ಫಸ್ಟ್ ಸುರುಕೊಂಡು ನಮಕ್ ದಾಲ್ ಅಗತ್ಯ ನಮ್ಮ ದೈವ ಬತ್ತುಂಡ ನಂಗೆ ಗೊತ್ತು ಜಬಾತಿರೆ ನಂಗೆ ಆಪುಂಡು ಪಂಡದ ಪೂರ ತಯಾರಾತಿನ ಕುಲುಲ್ಲೆರು ಆ ಸಂದರ್ಭಡು ಶುರುವಾಯಿನ ದೈವದ ನುಡಿಕಟ್ಟ ಅರ್ಥ ಬಂದೆ ರಾತ್ರಿ ಸುಡುವ ಮಧ್ಯಾಹ್ನ ಮುಟ್ಟ ಪಿರಿಯಂದಿನ ಚಿತ್ತಿನ ಪ್ರಸಂಗಗಳು ಉಂಡು ಆ ಸರಿಯಾದ ನುಡಿಕಟ್ಟಲೇನು ಅಕ್ಲಿಗೆ ಅರ್ಥ ಮಲ್ತು ಕೊರಿಯರೆ ಬೋರ್ಡ್ ಅತ್ತುಂಡ ಇಲ್ಲದ ಯಜಮಾನೆ ನೇಮ ಮಲ್ಪವನಾಯ ಆತು ನುಡಿಕಟ್ಟದ ತೆರಿದಿನಾಯ ಆದಿಪ್ಪು ನಿಖಿಲ ಸರಿಯಾಯಿನ ರೆಡ್ಡಿ ಜಂತ ಉತ್ತರ ನಮಸ್ಕಾರ ನಮಸ್ತೆ ಏರು ಪಾತಿರಂದುಲ್ಲಾರ ಒಲ್ತರದು ಪುಷ್ಪರಾಜ್ ಬಾರೆ ಪುಣಿ ಬಂಡದು ಪನ್ಲೆ ಅನ್ನ ಬಾಳೆಪುನಿಗೆ ಸುರುತ್ತ ಬುದರೆ ತುಳುತ್ತ ಬುದರೆ ಬಾಳೆಪುನಿಗೆ ತುಳುತ್ತ ಬುದರೆ ಎನ್ನ ಪುದರೆ ಗಡಿ ಕೊಡ್ಲಮೂರದ ಗಡಿ ಬತ್ತನೆ ಅಂದ ರಾಮಾಯಣ ಕೇಳದು ನಮಸ್ಕಾರ ರಾಮಾಯಣಕೆರೆ ಕೊಡ್ಲ ಮುಗಿಯರೆ ಗುತ್ತು ಬಂಡ ನಮ್ಮ ಮಲರಾಯನ ಸಾನ್ನಿಧ್ಯ ಅತೆ ಅಂದ ಗಡಿ ಬತ್ತನೆ ಅಂದ ದಾದ ಉದ್ಯೋಗ ಮಲ್ತೊಂದುಲ್ಲರೀರೆ ಮೊಬೈಲ್ ಶಾಪ್ ಅಂದೆ ಆವಡ ಇತ್ತೆ ಬಂಜಿದ ಪಡಿ ಜಿಂಜೋಡಂದಂಡ ಬೋಡತ್ತೆ ದುಂಬುಪುರ ಭೂಮಿ ಸ್ವಾಸ್ಥ್ಯ ಗಡಿಬತ್ತಿನಕ್ಲೆ ಬರ ಇತ್ತಂಡು ಈರು ಇತ್ತದ ದೈವದ ಮದಿಪುದ ಬಗ್ಗೆ ಗಡಿಬತ್ತಿನಾರಂದಂಡ ಈರು ದೈವಗೂ ಆದಿಡು ಈರು ಮಧುಬನ ಅಂತಾರೆ ಗಡಿಬತ್ತಿನಾರ ಆದಿತ್ತಾರೆ ಈರ್ನ ಹಿರಿಯಾಕುಲು ಈರು ಮಲ್ತೊಂದುಲ್ಲ ಹಿರಿಯಾಕ್ಲು ಗಡಿಬತ್ತ ಇತ್ತೀರ ದುಃಖ ಏರ್ಲ ಇಜ್ಜಂದ ಏನಗ ಹಿರಿಯಾಕ್ಲು ಒಪ್ಪಂದ ಎಲ್ಲೇ ಪ್ರೈಡ್ ಏನ ಹೋಗ್ತಾನೆ ಹಿರಗಿ ತೇತು ಪ್ರಾಯ 38 38 ವರ್ಷ ಪ್ರಾಯದ ಗಡಿಬತ್ತಿನಾರ ಅತಿ ಎಲ್ಲಿಯ ಪ್ರಾಯದ ಗಡಿಬತ್ತಿನಾರ ಅನ್ನರು ದಾದ ಪಂಡ್ಪರ ದೈವದ ಕಲಟ್ಟು ಮದಿಪು ಮದಿಪ್ಪುದ ಬಗ್ಗೆ ಪಂಡದಂಡ ಎಂಕ್ಲೊಳಿದ ಹಿರಿಯಾಕ್ಲಂದ ಯಾನ ಕಿರಿಯಾದ ಪುನಗ ಯಾನ ಹಿರಿಯಾಕ್ಲಿಗೆ ಪ್ರಾಶಸ್ತ್ಯ ತುಂಬು ಕೊರ್ಪಣಿ ಅಕ್ಲಂಜಿ ದೆಕ್ಕು ಯಾನ ಪೂಪಣಿ ಇತ್ತ ನಮ್ಮೊಟ್ಟಿಗೆ ಉಮೇಶ್ ಶೆಟ್ರುಲ್ಲರು ಕಿಶೋರ್ ಶೆಟ್ರುಲ್ಲರು ಇರತ್ತ ಹೊಸ ಯುವಕೆ ದಾದನ ಇರ್ನ ಯೋಗ ಭಾಗ್ಯ ಕುಟುಂಬದಕ್ಲು ಸೇರಿದಿರಾಗ ದೈವಗ ಒಚ್ಚಿದು ಕೊಡ್ತೀರೇನ ದಾದಾಗ್ಲ ಇರ ಅಭಿಪ್ರಾಯ ಕೆಂಡ ಅಕ್ಲಿಡಕೇನೊಲಿರು ಅವೇ ದಂಡ ಎಂಕಲ್ ನಲ್ಪ ಬಂಡ ತಂತಿರ್ದಾರ್ಲ ಬುಕ್ಕ ಪಾತೂರ ಇರು ಬಂಡದೆ ಪವಿತ್ರ ಪಾಣಿ ಮಕ್ಕಳು ಇತ್ತದ ಆಪ್ನವರ ತಂತಿರ್ದಾರು ಬರ್ಪೇರು ಅಂದ ಅಕ್ಕುಲು ಬತ್ತ ಮದಿಪೇರು ಸರಿ ಅಣ್ಣ ಇರ್ನ ಕರೆ ಮಲ್ತಿನಕ್ಕೆ ಸೊಲ್ಮೇಲು ಹೆಂಗೆ ಒಂಜಿ ಭಾರಿ ಒಂಜಿ ಸಂಘರ್ಷಾತ್ಮಕ ಒಂಜಿ ಪ್ರಶ್ನೆ ಮೊಬೈಲ್ ಕೇಂತೇನೆ ಮಾತಾ ದೈವಸ್ಥಾನಡು ಕಾಕಜ್ಜಿಡು ದೈವ ಪುದಾರನ ತುಲ್ಟೆ ಬಾಡುಡು ಒಂಜಿ ಉದಯ ಪೂಂಜೇರು ಪಂಡೇರಂದಂಡ
ಶ್ರೀಧರ್ ಶೆಟ್ಟಿ ಗಾರು ನಮ್ಮ ಕೊಂಚ ಕಾಪುರ್ದು ಬರೆಯೊಂದುಳ್ಳರು ದೈವ ಕಟ್ಟು ನಕುಲು ಮಂಡೆಗೆ ಉದ್ದದ ಕುಜಲ್ದ ಟೋಪನ್ ದೀಪು ನಾವು ಸರಿಯಾ ತಪ್ಪ ಅಂತ ಅತ್ತ ಯಾನ ದೀಪುಜಿ ದೀಪುಜಾರು ಅತ್ತ ಕೇನೆ ಪ್ರಶ್ನೆ ಸರಿಯಾರು ಅಂದ್ರೆ ಕೇನೆ ಪ್ರಶ್ನೆ ಸರಿಯಾದುಂಟು ಇತ್ತೆ ಕೋಲ ಕಟ್ಟು ನಕಲು ಪಂಡ ಮೂಜಿ ಜನಾಂಗದ ಅಕುಲು ಬತ್ತೆ ಐಟೆ ಬೆತೆ ಬೆತೆ ಒಂದೇ ತಕ್ಕಲು ಕೋಲ ಕಟ್ಟುನ ಎಕಡೆ ಒಂಜಿ ಪಾತ್ರ ಪಂಡೇರು ಈ ದೈವಗು ಆಟದ ಬಣ್ಣ ಪಾಡುವೆರೆ ಬಂದೆ ಅಂದ್ ಐಕೆ ಅಂದ್ ಐಕೆ ಇದೆ ಉತ್ತರ ಅತ್ತ ತಾವು ದಾದಕೆಂಡ ಎನ್ನ ಲೆಕ್ಕುಡು ಯಾನು ಸರಿ ತಪ್ಪುಂದು ಬಣ್ಪುಜಿ ಅಂಡ ಎನ್ನ ಅಮ್ಮೆರೆಂಕ್ಲೆ ನೆರೊಂತೇರು ಒಂಜಿ ಬನ್ನೋಡು ವ್ಯತ್ಯಾಸ ಬೆಟ್ಟಿಗೆ ತೀರ್ಥ ದಂಡಡೆ ಬೆರಿಕ್ಕು ಬಾಡೊಂತೇರು ಎಂಗ್ಲೆ ಪೊಸ ಸುರೂಕು ನೇಮ ಕಟ್ಟಿನ ಸಂದರ್ಭ ಎಂಕ್ಲೆ ಒಂಜಿ ಬೊಕ್ಕುರಿ ಒಂಜಿ ಸಫೇತಿ ಜಾಸ್ತಿ ಬಾಡಿ ಬಿಟ್ಟು ಎನ್ನ ಎಂಕ್ಲೆ ಸಫೇತಿ ಕಲಸಿ ಬೆಟ್ಟಿಗೆ ತಪ್ಪ ಬೂರ್ದಾನ್ ತೂರು ಬರಪಿನ ವ್ಯತ್ಯಾಸ ಅಂಡ ಜಿಬುಕ್ಕ ಬಡ್ದಾನ್ ನಡ ಬೊಚ್ಚಿಂದು ಅಪ್ಪಗನೆ ಆ ರೀತಿ ಪಂಪನ ಕ್ರಮ ಇತ್ತಂದು ಟೋಪನದ ಸುದ್ದಿ ಬತ್ತಂಡ ಅವಿಜ್ಜಿ ಅವು ಪಪ್ಪನ ಪೆಟ್ಟೆ ಎಂಕ್ಲೆ ಆತ ಕ್ರಮಟು ಓಡೆ ಮುಟ್ಟಗೆಂಡ ಅಂಗಿಜಾರದ ವ್ಯವಸ್ಥೆ ತತ್ತಂಡ್ಲ ಎನ್ನ ಹಿರಿಯ ಹಾಕಲು ಎಂಕ್ಲೆಗೆ ಪೆಟ್ಟು ಬಾಡೋಂತೇನ ನೆರೊಂತೇನ ಕಾಲ ಇತ್ತಂಡು ಅವು ಸರಿಯ ತಪ್ಪಂದಿ ಅನ್ಬನ್ಬು ಜೈಟಿ ಜನಕ್ಕೂ ಅರ್ಥ ಅಂಚ ವಿಷಯದಾದ ಗೆಂಡ ವಾಸ್ತವಾದ ಬಣ್ಪುಂಡ ಎಂಚ ದುಂಬುದ ಕಲಟಿತ್ತುಂಡು ದುಂಬುದಾಯಿಗೆ ತರೆಕುಜಲು ಬೋಡಿತ್ತುಂಡು ದಾಯಿಗೆ ಅವು ಒಂಜಿ ಮುತ್ತೇಶನ ಕಾರಿಗೆ ಕಾರುಂಗಿಲ ತರತ ಜುಟ್ಟು ಕೈക്ക് ಮುದ್ರೆ ಅವು ಏರಿಗೆ ಈ ದೈವದ ಪ್ರಧಾನವಾದ ಸರಿ ಇತ್ತಂಡು ಇತ್ತೆ ಪೂರ ಅವೇನು ಪೂರ ಆಡಂಬರ ತರೆಕುಜಲ ಏನು ಮಲ್ಪ ನಾವು ಆ ಪೂರ ಪರಿಸ್ಥಿತಿ ಆತಂಡು ಒಂಜಿ ವೇಳೆ ತರೆಕುಜಲ ಇಜ್ಜಿಂಡ ಕೊಂಚ ಅನುಕೂಲತೆ ಉಂಡು ದುಮ್ಮೊಂಜಿ ಚೆಂಡು ಬಾಡ್ನ ಕ್ರಮಟು ನಮಕ್ ಕೆಂಪುದ ಸೋಪು ಕಟ್ಟುನಂದ ಕ್ರಮ ಉಂಡು ಆ ರೀತಿ ಮಲ್ಪೋಲಿ ಮಲ್ಪೇರ ಸಾಧ್ಯತೆ ಉಂಡು ನಮ್ಮೊಟ್ಟಿಗೆ ಒಂಜಿ ಕರೆ ಉಂಡು ನಮಸ್ಕಾರ ನಮಸ್ಕಾರ ಸರಿ ಉಮೇಶ್ ಅಣ್ಣ ಹಲೋ ನಮಸ್ಕಾರ ಪಾತಿರ್ಲೆ ಹಲೋ ಹಲೋ ಪನ್ಲಣ್ಣ ಸರ್ ನಮಸ್ಕಾರ 3 ಜನಕ್ಲ ನಮಸ್ಕಾರ ಏರ್ ಪಾತಿರ್ನ ಹೋಲ್ತಿರ್ದು ನಾನು ಶಿವಪ್ರಸಾದ್ ಬಂದು ಮುಳ್ಳಕಾಡು ಸರ್ ಪನ್ಲೆ ಶಿವಪ್ರಸಾದ್ ಅಣ್ಣ ಇದು ಈಗ ಮದಿಪದ ಬಗ್ಗೆ ಒಂಚೂರು ಪಾತ್ರ ಇರ್ತದೆ ಏರ್ಲ ಕುಲ್ದಿನಕ್ಲು ಬೇಜಾರು ಮಾಡ್ತಾರೆ ಅಲ್ಲಿ ಯಾನೊಂಜಿ ದೈವದ ಕಾಲದ ಮದಿಪಾಪಿನ ಪೊರ್ತುಡು ಒಂಜಿ ಮೈಕ್ ಪತ್ತದು ಉಂಟು ದಿನ ತೂತ ಸರ್ ಮದಿಪು ಬನ್ಪಿನಾರೆ ಒರಿ ಕೈ ತಳುತ್ತಿದ್ದೇನೆ ಮೈಕ್ ಪತ್ತದೆ ಎಷ್ಟು ಸರಿ ಎಷ್ಟು ತಪ್ಪು ಈತ ಒಂಜಿ ಅನ್ನೋದು ಪ್ರಶ್ನೆ ಸರ್ ಇತ್ತೆ ಆರೊಂಜಿ ಪ್ರಶ್ನೆ ಕೇಂದ್ರ ನೆಟ್ ಸಮರ್ಥನೆ ಬದುಕಾಪು ದೈವ ಮಧು ಪಣ್ಪುನರೆಗೆ ಬರಿಟಿತ್ತಿನ ಮೈಕ್ ಬರ್ತದೆ ಒಂದು ಏತ ಸರಿ ಅಂತ ಕೇಳದೆ ದಾದ ಬಣ್ಪರೆ ಮಿಷನ್ ಏತು ಸರಿ ಬಂದು ಕೇಳ ಸರಿಯಾ ಅಂತ ತುಲೆ ಇತ್ಯದ ತಾಂತ್ರಿಕ ಈಗೊಟ್ಟು ಒಂದು ಸರಿಯ ಒಂದು ತಪ್ಪ ಅಂತ ಪಣಿಯರೆ ನಾನು ತಯಾರಿಜ್ಜಿ ದಯಪಂಡ ತುಲೆ ಓಲಗದಾಗಲಿಗೆ ಮೈಕ್ ದೀಪುಂಡು ಇತ್ತೆ ಅರೆ ಕೆನ್ಯ ಮೈಕ್ ಬನ್ಯಾರೆ ಅವು ಎಂಕಲೆಲ್ಲ ತಾಗುಂಡು ತಾಗುಂಡು ಒಂಜಿ ನೇರವಾದ ಉತ್ತರ ಕೊರ್ಪೆ ಉಂಜಿ ಕಿಂಜ ಕಿಂಜ ಇಲ್ಲೆಚ್ಚಿಡ್ದ ನೇಮಡು ಜನ ಒಪ್ಪುಜೇರು ಮಲಮಲ್ಲ ಕ್ಷೇತ್ರೋಲೆಡೆ ಇತ್ತೆ ನಡಿಬೆಟ್ಟು ಧೂಮಾವತಿ ದೇವಸ್ಥಾನ ಮೈಲೊಟ್ಟುಡು ಅಲ್ಲೊಂದು 7-8 ಸಾವಿರ ಜನ ಸೇರ್ನೆ ಪೊರ್ತುಡು ಅಕಲ್ನ ಅಭಿಪ್ರಾಯ ಏನಪ್ಪ ಎಂಕಲೆ ಮದುಕೆ ನೋಡು ಆ ದೈವದ ಕಟ್ಟಪಾಡ್ಲೆ ಎಂಕಲೆ ಗೊತ್ತಾವೋಡು ಅವು ಇಂಚ ಬತ್ತನಂದ ತೆರಿಯೋಡು ಪನ್ಪನ ವಿಚಾರಪ್ಪನು ಅದಾಗ ಇಟ್ಟ ಮೈಕದ ವ್ಯವಸ್ಥೆ ಮಲ್ಪೇರು ಒಂಜನೆ ರಡ್ನೆ ಈ ವಾದ್ಯದ ಕಲೆಗ್ಲ ಮೈಕ ದೀಪುಂಡು ಕೋಲ ಕಟ್ಟುನ ಈನ ನುಡಿ ಕಟ್ಟು ಕೊರ್ಪೆರ ಐತ ಮಿತ್ತಿರ್ದಲ ಕೊಡಿಯಾಡಿತ ಮಿತ್ತ ಮೈಕೋದ ವ್ಯವಸ್ಥೆ ನಿತ್ಯ ಮಲ್ಪೇರು ದೇಗ ಪನ್ನಾಗ ಕೇನೋಡು ಜನಕ್ಲೆಗೆ ಅವು ಜನಕ್ಲೆಗೆ ಐತ ಮಿತ್ತ ಭಕ್ತಿ ಪುಟ್ಟೋಡು ಅತ್ತ ಜನಕ್ಲೆಗೆ ಐತ ಕತೆ ಹುಟ್ಟು ಉಡವ್ಲಿ ತೆರಿಯೋಡು ಪನ್ಪೆರ ವಿಚಾರೋಡು ಅವೇನು ತಪ್ಪೊಂದು ಪನಿಯರೆ ಇನ್ನಿತ್ತ ದಿನೊಟ್ಟು ಸಾಧ್ಯ ಅವೇನು ತಪ್ಪೊಂದು ಪನ್ಪೆರಡ ಸರಿ ಆಯಿಂಚಿತ್ತನ ದೈವದ ಕಟ್ಟಿನೊಂಡು ನಮ್ಮ ಹಿರಿಯರ್ ನಕಲು ತೋಪಾದ ಬೈದಿನ ಅನಾದಿ ಕಾಲದ ಕಟ್ಲೆಡೆ ಇನಿ ದೈವಾರಾಧನೆ ನಡಪುಂಡ ಅತ್ತ ಯಾನ ನಿಖಿಲ್ದ ಪಣ್ಪುಂಡ ಕಿಶೋರಣ್ಣ ಯಾನ ಐಕ ಸಮರ್ಥನೆ ದಾದಕಂಡ ಮಧು ಬಣ್ಪುನ ದೆಪ್ಪುನಿಗಿತ್ತು ಕಿಶೋರ ಶೆಟ್ಟರಾದಿಪ್ಪು ಅತ್ತಂಡ ನಮ್ಮ ಉಮೇಶ್ ಶೆಟ್ಟರಾದಿಪ್ಪು ಅತ್ತಂಡ ನನ್ನೋರಿ ಬೊಕ್ಕೋರಿ ಏರ್ಲ ಮೈಕ ಕನತ ದೀಲೆ ಎಂಗ್ಲು ಮೈಕ ಹೆಜ್ಜಂದ ಮಧು ಬಣ್ಣ ಪೂಜೆ ಬಂಡ ಅಪರಾಧ ಖಂಡಿತ ಅಪಂಡ್ರನೆ ಬಲ್ಲೆ ಬೊಕ್ಕೋರಿ ಇಲ್ಲದ ಮೈಕ್ ಬತ್ತಿಯಡ ಆಯನ ತಪ್ಪು ಇತ ಎತೋ ಕಡೆ ನಮ್ಮ ಪೂಜೆ ಮಧ್ಯಸ್ಥೆಲ ಆಯಾದ ಮೈಕ ಪತ್ತೊಂದು ಮದ್ದಿನ ಇತಿಹಾಸ ಹೆಚ್ಚು ಆಯಾದ ಕೈಟ ಮೈಕ ಪತ್ತೊಂದು ಮದ್ದಿನ ಹೆಚ್ಚು ಬರಿತೆ ಪತಿಯನ್ನಂಡ ಆಯ ಮದಿಪ್ಪು ಪನ್ನೊಂದು ಪುನಗ ಏನು ಉಂತಾರ ಪೂಜೆ ಉಂಜಿನೆ ರಡ್ನೆ ಇನ್ನಿತ ದಿನೊಟ್ಟು
ಒವೇ ಒಂಜಿ ಪೂಜೆ ಪುರಸ್ಕಾರ ನಡಪಾಡು ದೇವಸ್ಥಾನ ನಡುಪಡೆ ದೈವಸ್ಥಾನ ನಡುಪಡೆ ಮಂತ್ರ ಸ್ಫಟನೆ ಮಲ್ಪನಾಗಲ್ಲ ಮೈಕೊಂಡು ದೀಪೇರಿ ಅವೇನು ದೀಪನಂಚಿತ್ತನ ಕ್ರಮ ಆತಂಡ 10 ಜನಕ್ಕೆ ಎತ್ತ ದುಂಬು ಇತ್ತೆ ಮೈಕ ಬುರಿಜ್ಜಂಡ್ ಇತ್ತೆ ಬುರ ಆತಂಡ ಅಂಡ ಯಾನು ನೇರ ಪಣ್ಪುಂಡ ದೈವದ ಕಲಟ್ ದೈವ ಉಂಡಾಪನಂಚಿತ್ತನ ಪಡ್ತುಡು ಮೈಕ ಗಲಸುನ ತಪ್ಪುಂದು ಬಣ್ಪೆ ಆಂಡ ನಿಕುಲು ಬನ್ಲಕ ಜನಕಲೆಗೆ ಎಂಚೆತ್ತವಡು ದುಂಬುದ ಕಾಲುಡು ಎಂಕುಲಿಡ್ದಲ ತಪ್ಪುಂಡು ಎಂಕುಲು ನೇಮ ಕಟ್ಟನಾಗ ಎಂಕುಲು ಬತ್ತದ ಎಣ್ಣೆ ಬಾರ್ದ ಐತಾದ ಕುಲ್ನಾಗ ಎಂಕುಲು ಸಂಧಿ ಬಣ್ಣೊಂದಿತ್ತ ಅಪಗ ಸಂಧಿಗೆ ಮೈಕದಿದ ಮಾತಿರ್ಲ ಕೇನ್ನ ಕ್ರಮ ಇತ್ತಂಡು ಮೈಕದಿಂದ ಅವು ಕೇನೋಲಿ ಸಂಧಿ ಬಣ್ಪುನ ಅವೇನೊಂಜಿ ಕ್ರಮ ಉಂಡು ಅವು ಬಣ್ಪಿನ ಕೇನೊಂದಿತ್ತೇರು ಯಾನ್ ಬಣ್ಪಿಂದ ಅದಕ್ಕೆಂಡ ಈ ದೈವದ ಹುಟ್ಟುಬಿಡವು ಅತನ ಕಟ್ಟುನಿಟ್ಟಲು ಈ ದೈವದ ಆ ಸಂದರ್ಭಡು ನಿಕುಲು ಒಂಜಿ ಕ್ಷೇತ್ರಗೂ ಮಧ್ಯಸ್ಥೆ ಆದ ಪೋಯಿನಕಲು ಅತ್ತಂಡ ಇಲ್ಲದ ಯಜಮಾನನಕುಲ ಯಜಮಾನಂತನಕುಲು ದೈವದ ಕಲಟ ಸೇರ್ನಕಲೆ ನಿಕುಲು ಆ ಪೊರ್ತುಡು ಮೈಕದಿದೊಂಜಿ ಉಪನ್ಯಾಸ ಕೊರಡು ದೈವಾರಾಧನೆ ದಾದ ಅಂದ್ ಆ ಪೊರ್ತುಡು ದೈವದಿದ್ರು ಮೈಕದಿದ್ರು ದೀಂಡ ನಮ್ಮತ್ತು ನಾವು ದಾದ ಪುಂಡ್ಗೆಂಡ ಇನಿ ಮೈಕ ಬರ್ಪುಂಡು ಎಲ್ಲದ್ದಿನ ತಾಳಮದ್ದಲೆಗೆ ಅರ್ಥ ಬಂದ್ರೆ ದೀನಲ್ಕನೆ ಮೈಕ ಬರ್ಪುಂಡು ಈತ ಮೈಕ ಬತ್ತಿನ ತಪ್ಪೂಂದೆ ನಮ್ಮ ಸಮರ್ಥನೆ ಮಲ್ಪರೆ ಆ ಪೂಜಿ ಎಂಚ ವಿದ್ಯುನ್ಮಾನ ಇವಟ್ಟು ತುಂಬಿ ಯಕ್ಷಗಾನ ದುಂಬದ ಭಾಗತೇರು ಗೋಪಾಲಕೃಷ್ಣರು ಕಾರಂತೀರು ಬಲಿಪೇರು ಅಕುಲ್ ಬರಿಪ್ಪುನಾಗ ಮೈಕ್ ಎತ್ತಂಡೆ ಮೈಲ್ಗಟ್ಲಿಕ್ಕೆ ಏನೊಂದಿತ್ತನ ಕಾಲಘಟ್ಟ ಅಂಚೆ ಎತ್ತಂಡ ಇತ್ತ ಮಾತೆಕ್ಕಲ ಮೈಕ ಆತಂಡು ದೇವಸ್ಥಾನದ ಅಡಿಯಂಗನೊಡ್ಲ ಆತಂಡು ದೈವಸ್ಥಾನದ ಅಡಿಯಂಗನೊಡ ಆತಂಡು ಆಂಡ ಒಂದೇನ ಆಯಿನಾತು ದೂರದೀನಾತು ಎಡ್ಡೆ ಅಂತ ನಮ್ಮ ದಯಾನಂದಣ್ಣ ಈ ಮೈಕದ ವಿಷಯಡು ಮದು ತಕಲ ಮಾತ್ರ ತಪ್ಪತ್ತು ಕೋಲ ಕಟ್ಟು ನಕಲಲ್ಲ ತಪ್ಪುಂಡು ಈ ಕಡೆ ಪಂಡರ ಪಾರ್ದನೋಗ ಅನಾದಿ ಕಲೋಡು ಮೈಕನ್ನು ಉಪಯೋಗಿಸುವಂದಿತ್ತು ಮೈಕದ ಅಂತ ಪಾರ್ದನ ಪನ್ಪುಜೆ ಪಾರ್ದನ ಪನ್ಪಿನಕುಲೆ ಇಜ್ಜೇರು ಇತ್ತನ ನನ್ನ ಅಕಲೆ ಮೈಕ ಬೋಡಿ ಯಾನು ಮೈಕ ದೀದು ಪಾರ್ದನ ಬಂಡ್ರಲ್ಲಿ ಏಪ ಗೊತ್ತುಂಡೆ ಒಂಜಿ ನೇಮೋಡಾನಾಗ ಬೊಕ್ಕೊಂಜಿ ಬೀರ ಬನ್ನಾಗ ಆ ಪೊರ್ತುಡು ಮೈಕ ಗಲಸೇರ್ನೆ ಬಲ್ಲೆ ಬೀರ ಬನ್ನಾಗ ಎಣ್ಣೆ ಬೀಳದೆ ತಂದ ಬೀರ ಗುಂತುವರು ಅಪಗ ಬುರ ಮೈಕ ಗಲಸನು ತಪ್ಪು ಬೊಕ್ಕ ದೈವದ ಕೊಡಿಯಟ್ಟು ಮೈಕ ನೇಲವನೆಲ್ಲ ತಪ್ಪೆ ದೈವದ ಕೊಡಿಯಡಿಟ್ಟು ಮೈಕ ನೇಲವನೆಲ್ಲ ತಪ್ಪೆ ಯಾನೊಂಜಿ ಕಡೆ ದೈವದ ಕಲಟಿತ್ತೇನೆ ಅಪ್ಪಗನೆ ದೆಪ್ಪದೆ ದಯಬಂಡ ಅವು ಬಲ್ಲಿ ಬೊಕ್ಕ ಇತ್ತೆ ಮೈಕ ತಾಸೆ ದೋಲು ಐಕ ಪೂರ ಐತೆ ಮೈಕ ಬರ್ಪುನ ಕಾಲ ಆತ ಅಂತ ಒಂದೇನು ದಾದಕೆಂಡ ನಮಕ್ ಉಬ್ಬಿನ ನಿಂಗುನ ಪಂಡಂಡ ಅಟ್ಟಿಲ ವಿದಾಯ ಬರುಂಡು ಪಂಡಿಜಿಂಡ ಅಮ್ಮೆ ನಾಯ್ದ ಮಾಸದಿಂದ ಪನ್ಪನ ಕಾಲ ಆತಂಡ ನಮತ್ತೆ ನಮಕೊಂಜಿ ಬಾರಿ ಒಂಜಿ ಪ್ರಶ್ನೆ ಪಾಡ್ದೇರು ನಮಕ್ ಈ ಪೊರ್ತುಡು ದೈವ ಕಟ್ಟು ನಕಲು ಫೋಟೋದೆತ್ತಡು ಫೇಸ್ಬುಕ್ಡು ಪಾಡುವೆರು ಒಂದು ನಂಗೆ ಸರಿಯೋ ಬೊಕ್ಕ ದೈವಾರಾಧನೆ ಒಂದು ಕೇಂಡಿನಾರು ಉದಯ ಪುಂಜಿರು ಬೊಕ್ಕ ದೈವಾರಾಧನೆದ ದುಂಬುದ ಕಟ್ಟು ಕಟ್ಲೇಡು ನಡತಂಡ ಬಾರಿ ಪೊರ್ಲತ್ತೆ ಎಂದು ಬೊಕ್ಕುರಿ ಬರಿಪೇರು ನಮ್ಮ ಸತ್ಯನಾರಾಯಣ ಪುನಿಚಿತ್ತಾಯರು ಮೈಕ್ ಬಲಸೊಲಿ ಏಪ ಪಂಡ ಮಲ್ಲ ರಾಜಸಭೆ ಉಂಡುಡ ಇಲ್ಲದ ಕಾರ್ಯಕ್ರಮಕ್ಕೂ ಬೋಡುಂದಿಜ್ಜಿ ಮಲ್ಲ ಇತ್ತೆ ಇಲ್ಲದ ಕಾರ್ಯಕ್ರಮಕ್ಕೂ ಏರ್ಲ ಮೈಕ ಪತ್ತನೆ ಅಂತ ಮಲ್ಲ ಕ್ಷೇತ್ರ ಲೇಡು ಒಂಜಿ 2-3 ಜನ ಸೇರ್ನಾಗ ಮೈಕಲ್ ಅವಶ್ಯಕತೆ ಆಸೆ ಜನಕ್ಲೆ ಕೇನೋಡು ಬಂದ ಐಕ್ ತಕ್ಕ ಆಡಳಿತ ಮಂಡಳಿ ವ್ಯವಸ್ಥೆ ಮಲ್ ತಕ್ಕೊಂಡು ಅವೇನೆ ವಿರೋಧಿಸನಂದಾಂಡ ನಮ್ಮನೆ ಇಟ್ಟು ಅಪರಾಧಿ ಅಪಿನಿ ಅದು ಒಂಜಿ ಲೆಕ್ಕೋಡು ನಿಖಿಲ ಮೈಟ್ ಕೈಟ್ ಬತ್ತಂದ ನಿಖಿಲ ಸ್ವರ 10 ಪಟ್ಟು ದ್ವಿಗುಣ ಅದು ಕೇಂಡಂದಂಡ ಪಿಜಾಡ್ ಗಾಲ್ ಮೇಲೆ ಆದಿತ್ಯನಕುಲು ಐತ ಬಗ್ಗೆ ಗಮನ ಇಜ್ಜಿನ್ನಕುಲು ಜನಮರುಳು ಜಾತ್ರೆ ಮಾಡಲು ಸ್ಥಿತಿ ಆಗ ಲಾಭಲುಂಡು ನಷ್ಟಲುಂಡು ಸರಿ ನಮ್ಮೊಟ್ಟಿಗೆ ಕರೆಗಾತಂದುಂಡು ಏರು ಪಾತಿರೋದು ನಮಸ್ಕಾರ ನಮಸ್ಕಾರ ಪನ್ಲೆಣ್ಣರು ಏರು ಪಾತಿರಂದಲ್ಲ ರೋಲ್ತರದು ಓ ಉಡುಪಿ ಪನ್ಲೆಣ್ಣರೆ ಪುದರೆ ಗೊಗ್ಗಣ್ಣ ನಮ್ಮೊಟ್ಟಿಗೆ 2 ಜನ ಮಧ್ಯಸ್ಥೇರ್ನಕ್ಲುಲ್ಲೇರಿ ದಾದ ಬಣ್ಪಾರೆ ದೈವದ ಮಾಹಿತಿ ಕೊಡ ಪನ್ಲೆ ದೈವದ ಮಾಹಿತಿ ಬಂದಾಗ ಅದು ದೈವ ಒಂದು ನೇಮ ಕಟ್ಟಣ ಇದು ಕಾರಗಟ್ಟ ಕಟ್ಟಿ ಮಲ್ಪನಾಗ ಅಕ್ಕಳು ಅಮಾಲು ಪದಾರ್ಥಕ್ಕೆ ತಂದು ನೋಡ್ತಾರೆ ಎಂಕೆಲ್ಲ ಬಾರಿ ಬೇಜಾರಣ ಊರ್ದಾಗೆಲ್ಲ ಎಂತೆಲ್ಲ ಬರೋದು 9 ಗ್ರಾಮ ಬರ್ತದೆ ಐತೆ ಜಾಗಲ್ಲ ಕೌನ್ಸಿಲ್ ಬೋರ್ಡ್ ಮಾಹಿತಿ ಬೋರ್ಡ್ ಅಮಲ್ ಪದಾರ್ಥ ಅಕಲು ಬರೊಡ್ಡ ದುಂಬೆ ದೇತೊಂದು ಪೇರತ್ ಬತ್ತಿ ಹೋಗ ದೇತೊಂದಿರಾ ಬನ್ನೋಗುರ್ನಾಗೆ ತೊಂದು ಬನ್ನೋಗುಲ್ನಾಗನಾ ಧರ್ಮದ ಮುನದ ವರ್ತಮಾನ ತಗದಂಗ ಅಡುಂಡು ಕೊಗ್ಗಣ್ಣ ತೀರ್ನ ಪುದಾರೆ ಇರಗೆ ನೇರ ಒಂಜಿ ಉತ್ತರ ಕೊರ್ಪೆಣ್ಣ ದಾದಕೆಂಡ ದೈವದ ನೇಮ ಮಲ್ಪ ಅವನಾರಿ ಇರಿ
ಈರೊಂಜಿ ಇಲ್ಲು ಕಟ್ಟನಾಗ ಎಂಕ್ ಇಂಚಿತ್ತಿನ ಮೇಸ್ತ್ರಿ ಬೋರ್ಡು ಇಂಜಿನಿಯರ್ ಬೋರ್ಡು ನನೋರಿ ಬೋರ್ಡು ಬೊಕ್ಕೋರಿ ಬೋರ್ಡು ಒಂದು ಎಡ್ಡೆ ಅಜತ್ತು ದಾಖಲೆನ ಮಲ್ಪಾರೆ ಈರ್ನವಲು ಕೋಲ ಕಟ್ಟನಗಲ ಈರ್ ನಿಘಂಟು ಮಲ್ಪುಲತೆ ಎನ್ನವಲು ದುರ್ಬುದ್ಧಿ ದಾಂತಿನಾಯನೆ ಕೋಲ ಕಟ್ಟೋಡು ಎನ್ನವಲು ಪಿಕ್ಚರ್ದ ಬದ್ದೆ ಉರಿಪಂದಿನಾಯನೆ ವಾದ್ಯ ಉರಿಪೋಡು ಎನ್ನವಲು ಒವೇ ರೀತಿದ ಆಡಂಬರದ ಅಂತಿನ ಒಕ್ಕೊರಿಗೆ ಅನ್ಯಾಯ ಮಲ್ಪಂದಿನಾಯನೆ ಮಧುಬನುಡು ಇಂಚಿತ್ತಿನ ನೀರು ನಿಘಂಟು ಮಲ್ತ ಮಲ್ಪುಲೆಗೆತ್ತೆ ಅಪ್ಪಗ ಅಂಚಿನ ಪ್ರಸಂಗ ನಡಪುಜಿ ದಾಯಕೆಂಡ ಎಂಕುಲ್ಲ ನೇಮ ಮಲ್ಪೈನಕುಲು ವೀರಭದ್ರ ದೇವರಿಗೆ ಪೂಜೆ ಮಲ್ಲದ ಮತ್ತು ತಂತಿಲ್ಲಾರು ಬಾರ್ಬಿಗೆ ಯಾರು ಪಂಚರ ಕಲ್ಲ ಕೋಲಘಟ್ನಗಲ್ಲ ಅದೇ ಮನಮಲ್ಲ ಜನಕ್ಕೂ ಬರ್ತೀರಿ ಅಮ್ಮಲ್ಲ ಬರೋಡ್ಕಿ ಯಾರು ಬರ್ಪುಜಿ ಅಂತ ಮಿತ್ತ ಕಾಣಿಗೆ ಕೊರೊಂದಿಲ್ಲ ಅನ್ನೋದು ಅರ್ನ ಇಲ್ಲಡೆ ಮೀಟಿಂಗ್ ಅರ್ಧೈತಿ ಅತ್ತೆ ಗೊಗಣ್ಣ ಆರು ಪಣ್ಪೇರು ಪರ್ಪುನ ಅಭ್ಯಾಸ ಇತ್ತಿನ 1 ವರ್ಷ ಮಲ್ತೆಡ ಬೊಕ್ಕದ ವರ್ಷ ಬುಡ್ಲತೆ ಐರ್ ಬುಡ್ಲೆ ಪರಂದಿನ ಕಟ್ಟಲೆ ಪನ್ನಗಾಡ ಬಂದ್ಲೆ ಈ ಪರಪ್ಪಿನೆಟ್ಟೋಸ್ಕರ ನಿಕ್ ನೇಮ ಕಟ್ಟಾವು ಜಿ ಈ ಮಾಟಮಂತ್ರ ಮಲ್ಪನೆಗೋಸ್ಕರ ನಿನ್ನಡ ನೇಮ ಕಟ್ಟಾವು ಜಿ ಈ ಸಮಾಜ ಕಂಟಕ ಐನಕ್ಕೋಸ್ಕರ ನಿನ್ನ ನೇಮ ಕಟ್ಟಾವು ಜಿ ಇಂಚ ಈರು ನಿಘಂಟು ಮಲ್ಪಲತೆ ಗೊತ್ತಾಂಡಿರಿಗೆ ಸರಿಯತೆ ಎಂಬನ್ನ ಈರು ಪನ್ನೆಲ್ಲ ಸರಿ ಆರ ಪನ್ನೆಲ್ಲ ಸರಿ ಒಂದು ದೇಗ ಪನ್ನಾಗ ಇಡೀ ಒಂಜಿ ಚಾಕಿರಿ ಮನ್ನಕುಲು ಅರೆ ಕೋಲ ಕಟ್ಟನಕಲೆ ಪಂಡೇರು ದರ್ಶನ ದಕುಲ್ಲ ಪರ್ದ ಬರ್ಪೇರು ಆಂಡ ಪೂರ ಜನ ಎಲ್ಲ ಅಂಚೆ ಇಜ್ಜೇರು ನಿಷ್ಠೆಡ್ ಕುಲ್ನಾಕುಲು ಮಸ್ತ್ ಜನ ಬಾರಿ ನಿಷ್ಠೆಡ್ ದಯಾನಂದಣ್ಣ ಯಾನ ಕೆಲವು ಇತ್ತೆ ಈರಾವಡ್ ಅತ್ತ ಬೇತೆ ಜನಕ್ಕುಲು ಆವಡ್ ಕೆಲವು ಜನ ತೂತೆ ಅಕುಲು ನೇಮ ಕಟ್ನಾಗ ಕಾಂಡೆ ಗ್ರಾಮ ದೇವಿಯರ್ ನಡಿಪೋದು ತೀರ್ಥಸ್ಥಾನ ಇದೆ ಆ ಒಂಜಿ ಫಲಾರೊಡು ಕೊಲ್ದು ರಾತ್ರಿ ಬತ್ತ ದೈವದ ಚಾಕಿರಿ ಮಲ್ಪನಾಗ ತನ್ನಂತಾನೆ ನಮಕ್ ಭಯ ಭಕ್ತಿ ಬರ್ಪುಂಡು ತಿಂಕ್ಲೊಂಜಿ ಮದು ತಕೊಳಂಡ ಎಂಕಲೆಗ್ಲ ಭಯ ಭಕ್ತಿ ಬರ್ಪುಂಡು ಅಂಚಿತ್ತಿನ ನೇಮ ಕಟ್ನಕ್ಲು ಅಕಲೇನ ಕಟ್ಟವಡ ಹೊರತು ಒಂದು ಆಡಂಬರಗು ಬೋಡಾದೆ ಯಾನ ಮರಣರ ಪಂದಿತ್ತೆ ಒಂದೇ ವೇದಿಕೆಡೆ ಆ ಪಜೆ ಮರ್ತ ಬತ್ತೊಂದು ಬರ್ಪಿನಿ ಲಾರ ತಲೋರ್ದು ಬಣ್ಣಾಗ ಲಕ್ಕೊಂದು ಆಡಂಬರೋಡು 4 ಜನ ಕೈಟ್ ಬತ್ತೊಂದು ಬರ್ಪಿನಿ ಒಂದು ಪುರ ಆಡಂಬರದ ಅಗತ್ಯ ಇತ್ತಿನ ದೈವಾರಾಧನೆಗೆ ಅತ್ತಾಂಡ ಅವೇನೆ ನಮಕ್ ಈ ವರ್ಷ ಅಂಚೆ ಮಲ್ತನ್ನ ಮಗತ ವರ್ಷ ನಿಕಲ್ ಅಂಚೆನೆ ಮಲ್ಪ ಹೋಜಾರ ನಿಕಲೆ ಇಂಕಲ್ ನಂಚೆ ನಕಲು ಮಲ್ಪ ಹೋಜಾರ ಒಂದಿನ ಏರು ಮಲ್ಪ ಅನ್ ಪನ್ನಾಗ ಜವನೇರ್ ನಕಲು ಮಾತ್ರ ಮಲ್ಪ ಅಕಲೆಗ ಆಡಂಬರದ ನೇಮನೆ ಬೋಡು ಏರು ಒಂಜಿ ದೈವದ ಕಲೊಟ್ಟು ಅರತಲಪಾರ್ದ ಗಗ್ಗರದಿದ್ ಆಯುಧ ಪಥದ ಸತ್ಯ ನುಡಿ ಕೊರ್ಪೆನ ಆಯನ ನುಡಿ ಏರ್ನ ಪಲ್ಪುಂಡ ಅಂಚಿನ ವ್ಯಕ್ತಿ ಅಕಲೆಗೆ ಅಗತ್ಯ ಅಕಲೆಗೆ ಬೋರ್ಡ್ ಆಡಂಬರೋಡು ಸುಳ್ಳು ಪಾತಿರ್ನಕ್ಲು ಆ ನುಡಿ ಪಲ್ಪಂದಿನ ಅಕಲ್ನ ವ್ಯಕ್ತಿತ್ವ ಅಕಲೆ ಅಗತ್ಯ ಉಂಟು ಕಿಶೋರಣ್ಣ ನಮ್ಗೆ ಜಗದೀಶ್ ಕುಲಾಲ್ರ ಬಣ್ಣಂತುಳ್ಳೇರು ದೈವಾರಾಧನೆ ದುಂಬುದ ಕಟ್ಟುಕಟ್ಲೆ ನಡತಂಡ ಪೊರ್ಲತ್ತೆ ಎಂದು ಬಣ್ಣಂತುಳ್ಳೆ ಅಂಚನೆ ನಮ್ಮೊಡು ಸಾಯಿ ಡೆಕೋರೇಟರ್ಸ್ ಮೇರು ಬಣ್ಣ ಪ್ರದೀಪ್ ಬಾಬುಗುಡ್ಡೆ 14 ಕಟ್ಲೆದ ಮಧ್ಯಸ್ಥೆರೆಗೆ ಅಂಗಿ 14 ಕಟ್ಲೆಡ್ ಮಧ್ಯಸ್ಥೆರೆಗೆ ಅಂಗಿ ಪಾಡ್ರೆ ಉಂಡೋ ಅಂತ ಕೇನೊಂತುಳ್ಳೇರಾರೆ ಅಂಚನೆ ಅವೇ ನಿಗುಲು ಅವೇನ ಪಾಡ್ರಂಡಕ್ಕೆ ಅಂಚನೆ ಭಾಸ್ಕರ ಶೆಟ್ರು ದೈವಾರಾಧನದ ವಿಡಿಯೋ ಶೂಟಿಂಗ್ ಏತು ಸರಿ ಎಂದು ಕೇನವೇರು ಅಶ್ವಿನ್ ಕುಮಾರ್ ನಮ್ಮ ಜಾಗೆಡೋರಿ ಗಡಿಪತಿನಾರು ಇತ್ತೆರಡ ಕುಡೋರಿಯಾಗ ಚಾಕಿರಿಗೆ ಎಣ್ಣೆ ಕೊರಿಯರೆ ಆಪುಂಡೆ ಗಡಿ ಬೊಕ್ಕ ಎಣ್ಣೆ ಕೊರ್ಪಿನ ಬೇತೆ ಬೇತೆ ಅತ್ತೆ ಎಂದು ಕೇಳ ಒಂದು ಬಾರಿ ಪೊರ್ಲದ ಪ್ರಶ್ನೆ ಇತ್ತೆ ಉರಿ ಗಡಿಪತಿನ ಬುಡ್ದು ಕುಡಿಯರಿಗೆ ಎಣ್ಣೆ ಕೊರ್ಪಿನ ಕ್ರಮ ಇಚ್ಚಿ ಅಂಡ ಕೆಲವು ಕಡೆ ಐತೆ ನಡತೊಂದುಂಡು ಒಂಜಿ ದರ್ಶನದ ಎಟ್ಲ ಆತೆ ಒಂಜಿ ದರ್ಶನದ ಪಾತ್ರ ಇತ್ತೇಡ ಆಯನ ಬುಡ್ದು ಕುಡೋರಿಯಾಗ ಎಣ್ಣೆ ಕೊರ್ಪಿನಿ ಒಂದು ಪೂರ ಸರಿಯತ್ತೆ ಎನ್ನ ಅಭಿಪ್ರಾಯ ಸರಿಯತ್ತೆ ಉಮೇಶ್ ದಾದ ಅನ್ಪರೈಕೆ ಒರಿಪ್ಪನ ಗಡಿಪತಿನ ಕುಡೋರಿಯಾಗ ಎಣ್ಣೆ ಕೊರ್ಪಿನ ಅಟ್ಲ ಹಚ್ಚಿ ಅಂಡೆ ಪೂಪು ಜನಗಳ ಒಂಜಿ ಸಂಗತಿ ಉಂಡು ಉಮೇಶ್ ಅಣ್ಣ ಕಿಶೋರಣ್ಣ ಒರಿ ಗಡಿಪತಿನಾರು ಉಲ್ಲೆ ಅರೆಗ್ ಪ್ರಾಯಾದ ಬೊಕ್ಕ ಕೈಕಾರ ಪಂದಾಯರೆ ಆಪುಚ್ಚಿ ಅಪಗ ಚಾಕಿರಿಗೆ ಒಂಜಿ ವ್ಯಕ್ತಿ ನಿಘಂಟು ಮನ್ಪೇರು ಆಯಗೆ ಎಣ್ಣೆ ಗುರುಪುನ ಕ್ರಮ ಆಯಗೆ ಬೂಲ್ಯ ಗುರುಪಿನ ನಂಬಿಕೆ ಗುರುಪು ನಂಬಿಕೆ ಗುರು ತಿಂಕಲ್ ನಟ್ಟೆ ಉದ್ಯಾವರ ಮಾಡೋಡು ಕತ್ತುಂಡು ಉದ್ಯಾವರ ಮಾಡೋಡು ಕಟ್ಟುನಾರ ಅರಿಗೆ ಮಸ್ತ್ ಪ್ರಾಯಾಯಿನ ಸಂದರ್ಭಡು ಆರ್ನ ಮಗಟ ಕಟ್ಟಾಯಿರು ಆರ್ನ ಮೆಗ್ಗೆಡ ಕಟ್ಟಾಯಿರು ಬೂಲ್ಯ ಕೊಡ್ದು ಅಪ್ಪನೆ ಕೊಡ್ದು ಕಟ್ಟಾಯಿರು ಆಗ ಎಣ್ಣೆ ಗುರುಪುನ ಕ್ರಮ ಯಾರು ಹಿಡಿದು ಬೊಕ್ಕುನೆ ಇನ್ನಾಡು ಒಂಜಿ ಬಾರಿ ಮಲ್ಲ ಪಿಲ್ಚಂಡಿ ಒಂಜಿ ದೈವ ಉಂಟು ಬಾರಿ ಪುದರ್ದ ಅವಳೊಂಜಿ ಪ್ರಾಯದಾರಿ ಇತ್ತಾರೆ ಸಾಧಾರಣ ಒಂಜಿ 25 ವರ್ಷ ಬಗ್ಗರ ಗೊತ್ತು ಅರೆಗ್ 25 ವರ್ಷ ಪ್ರಾಯೋಡ್ಲ ಆರ್ನ ಪುಲ್ಯ ಐಟೆ ಚಾಕಿರಿ ಮಲ್ತೊಂದಿತ್ತೆ ಬೂಲ್ಯ ಕೊಡ್ದು ಧೈರ್ಯ ಕೊಡ್ದು ಆಂಡ ಆ 25 ವರ್ಷ ಪ್ರಾಯೋಡ್ಲ ದೈವದ ಗಗ್ಗರ ದಿನಾಗ ಆರ್ ಬತ್ತದ ಆ ದೀಪದ ಓಡುದಿರ್ತೊಂದಿತ್ತೇರು ಅಂತಂತೆ ಇತ್ತೆ ನಮ್ಮ ಮೂಲು ಪಡ್ಡಾಯ್ದೊಟ್ಟಡು ಪೂಜಾರ್ಲು ಅಂತೆ ಪ್ರಾಯೋಡ್ಲ ಬತ್ತೆ ಮೆಚ್ಚೋಡ ಒಂಜಿ ಕರೆಗಾತಂದು ನಮಸ್ಕಾರ ನಮಸ್ಕಾರ ಏರು ಬಾತೇನು ಹೊಲ್ತರದು ನಮಸ್ಕಾರ
ನಮಸ್ಕಾರ. ನಮಸ್ತೆ. ಪನ್ಲೆಮ್ಮ ಏನ್ ಪಾತಿರ್ನ ಒಲ್ತರದು ಪ್ರಶ್ನೆ ಇತ್ತು. ಪನ್ಲೆ ಪುದರ್ ಇರ್ನ ಅಕ್ಷತಾ ಪಂಡದು ಊರು ಯಾನು ಕುಡ್ಲರ್ದೆ ಅಂಡ್ ಇತ್ತೆ ಸದ್ಯಗೂ ಬ್ಯಾಂಗ್ಳೂರು. ಪನ್ಲೆಮ್ಮ ಪನ್ಲೆ ಕೆಲವೊಂದು ಕೋಲಡು ಯಾನು ಕೇಂದಿನ ಉಂಡು ಈ ಮದಿಪು ಪಂಪಿನಕಲು ದೈವಡ ದುಂಬೆ ಪಂದುಪ್ಪೇರು ಮತ್ತೆ ದೈವ ಕಟ್ಟುನಕಳ್ಳ ಪಂದುಪ್ಪೇರು ಜಾಸ್ತಿ ಅವತಾರ ಮಾತ ಬೊರ್ಚಿ ಖಾಲಿ ಕಟ್ಲೆ ಮುಗಿತರಡ ಯಾವ ನಿಕುಲು ಮನ್ಪು ನಡೆ ಮನ್ಸದ ಮುಗಿಪುಲೆ ಪಂಡದ ಅಂಚಂಡ ಮದಿಪುದಕಲು ಪನ್ನಂಡ ಮಾತ್ರ ದೈವದ ಮೈಟ್ ಬರ್ತಿನ ಅತ್ತು ದೈವಗೂ ಕಲೆನೇ ಇಜ್ಜ ಪನ್ಪಿನ ಒಂದು ಪ್ರಶ್ನೆ ದೈವದ ಮಿತ್ತು ಭಕ್ತಿ ಇತ್ತಿನ ಅತ್ಲೆಗೆ ಅತೆ ಈರ್ನೆತ್ತೆ ಸಂಶಯ ಇರ್ದಾದ ಬಣ್ಪರ ಅವು ಅಂಚ ಮಲ್ತಂಡ ಸರಿ ಬಣ್ಪರ ತಪ್ಪು ಬಣ್ಪರ ಅತ್ತೆಂಕೈಕ್ ಅವೆಲ್ಲ ಪ್ರಶ್ನೆ ಅಂಚ ಮನ್ಪು ನಾವು ಏತು ಸರಿ ಏತು ಸರಿ ಅಂಚ ಒಂಜಿ ಪ್ರಶ್ನೆ ಸರಿ ದಾದ ಗೊತ್ತುಂಡೆ ಅದು ದುಂಬೆ ಪನ್ಪೆ ಈ ಆಯ್ಚೆ ಅಬತರ ಪೈರ ಬಲ್ಲಿ ಕಟ್ಟಲೆ ಮಲ್ಪುಲ ಪನ್ಪೆ ಅವು ಸಮಾನ ಕೇಳ್ನಾರು ಪ್ರಶ್ನೆ ಸರಿ ದಯಪಂಡ ದೈವೋಗ್ಲು ಉಂಜಿ ಐತ ಸ್ವಾತಂತ್ರ್ಯ ಬಂದು ಬೋಡು ನನ್ನೂರಿ ಪಂಡು ಕೊರ್ಲೆಕ್ಕ ಮಲ್ಪನ ಹತ್ತು ಬೇಕಾಲಿ ಅರಿಕೆ ಮಲ್ತುನಲ್ಲಿ ಮಧುಬನುಲಿ ಹತ್ತಂದೆ ಅಂಚೆ ಮಲ್ಪಡ ಅಂತ ಪಂಡ ನಂಗೆ ತೂಪು ನಗಲಿಗೆ ಐತ ನಂಬಿಕೆ ಪೋಪುಂಡು ಇಂದೀಚಿನೇ ದೈವ ಆಯ ಪಂಡ್ಲೆಕ್ಕಕ್ಕೆ ಏನು ಅದ ಪ್ರಶ್ನೆ ಸರಿ ಐಕ ಆತೇ ನಮ್ಮ ಸಮಾಧಾನ ದಾನೆ ಪಂಡ ಅಂಚೆ ಪಣಿಯರೆ ಈಚಿ ಯಾವಾಗಲೂ ತಪ್ಪು ಎಣ್ಣೊಂದಿನಿ ದುಂಬು ಪನ್ಪನ ಕ್ರಮ ತಾಲಿ ಉಂಡೆ ಅದೇ ಐತೆ ಆರ ಪ್ರಶ್ನೆ ಬಾರಿ ಉತ್ತರ ಉಂಟು ದೇಗ ಪನ್ನಾಗ ಪ್ರಶ್ನೆ ಉಂಡಾಡ ಉತ್ತರ ಉಂಟು ದೈವಾರಾಧನೆಗೆ ದುಂಬೆ ಮಧು ತಕುಲ್ ಪಣ ಕೊರ್ಪೇರು ಬಾರಿ ಅರ್ಥ ಉಂಡೈಟ್ ಮಾತ ವಿಚಾರಡ್ಲ ಮಧು ತಕುಲ್ ಪಣ ಕೊರಲಿ ಕೋಲ ಕಟ್ನಾಗ ದರ್ಶನ ದಯಗಾಡ ಪ್ರತಿಯೊಂದು ವಿಚಾರಡ್ಲ ಪಣ ಕೊರಲಿ ಆಂಡ ಆಡಂಬರದ ವಿಚಾರಡು ಪಾತಿರನ್ನಾಂಡ ಮಧುತಾಯಿ ಪಣ್ಯ ತಪ್ಪುಂದಿ ಅನ್ ಪನ್ಪುಜಿ ದೇಗ ಪನ್ನಾಗ ಇನಿತ ದೈವಾರಾಧನೆ ಎನ್ನಂಚಿನ ಮಧುತಾಯಿ ಇತ್ತನ್ನಾಂಡ ಹಾಗೆ ಸುರುವೆ ಪನ್ಪೆ ನಿನ್ನೆ ಈ ಆಡಂಬರನು ಕೈದು ಮಲ್ಪಲ ನಿನ್ನ ಹಿರಿಯರ್ನಕ್ಲು ಇಂಚ ಮಲ್ದೇರ ನೇಮ ಆ ಪ್ರಕಾರವಾದ ಈ ನೇಮನು ಮಲ್ಪಲ ಪುರ್ಲುಡು ದೈವೋಗ್ಲ ಮಣ್ಣಗ್ಲ ಒಪ್ಪಿಗೆ ಆವಡು ಈ ಜನಕಲ್ನ ಆಡಂಬರ ಒಪ್ಪಿಗೆ ಆಪಿನಲ್ಕ ನೇಮ ಮಲ್ಪೊಚ್ಚಿಂದು ಯಾ ನೇರವಾದ ಬಂತ ನಿಕುಲ ಎರಡ ಜನ ಮಧ್ಯಸ್ಥರ್ನಕಲ ಅದ ಅಂಜೆ ದೈವ ಕಟ್ಟುನಕಲ ಪರವಾದ ಯಾನರಿಗೆ ಉತ್ತರ ಕೊರ್ಪು ನಂಗೆ ಉತ್ತರ ದೈವಾರಾಧನೆಲ ಅವೊಂಜಿ ರೀತಿ ಪರಕಾಯ ಪ್ರವೇಶ ಸತ್ಯ ಒಪ್ಪರತೀರಿ ದೈವ ಒಂಜಿ ಗುಳಿಗೆ ಅಂಡ ಆಯನೇ ಯಾನು ಗುಳಿಗೆ ಪಂಡಪನಂಚುತ್ತನ ಹೊರಟಾಯಪೆ ಅತ್ತಂಡ ಜುಮಾದಿ ಜಾರಂದಾಯ ಪಿಲ್ಚಂಡೆ ಅಂಡ ಅವಲೊಂಜಿ ನುಡಿಕಟ್ಟುಂಡು ದೈವ ಅದು ಯಾನುಲ್ಲೆ ಅಂದು ಒಲ್ಲ ನುಡಿಕಟ್ಟಿಚ್ಚಿ ದೈವದ ಆಧೀನತೆಡಿ ಯಾನುಲ್ಲೆ ಅಂದು ನುಡಿಕಟ್ಟಿಪ್ಪು ನಾನು ಸೇರ್ದಿನಂಚಿತ್ತನ ರಾಜ್ಯ ಮಾಗನೆ ನಿಗುನುಲ್ಲರೆ ದೈವಾಧೀನೋಡು ಯಾನುಲ್ಲೆ ಐತರ್ಥ ಆಯ್ಗೆ ಪೂರ್ವ ಪ್ರಜ್ಞೆ ಇಪ್ಪುಂಡು ನೇಮ ಕಟ್ಟದಿತ್ತೇಡಲ ಸತ್ಯ ಸತ್ಯ ಐಕೋಸ್ಕರನೇ ಆಯ ಪೂರ್ವ ಪ್ರಜ್ಞೆ ಮೀರ್ದ ಪರಕಾಯ ಪ್ರವೇಶ ಆದ ಪೋಪಿನವೆನ ನಿಯಂತ್ರಣಗೋಸ್ಕರನೇ ಮದಿಪುದ ಮಧ್ಯಸ್ಥೆ ಆಯ ಬಂಡನವ ತಪ್ಪತ್ತು ಪನೋಡೆ ಅಂಚಂದು ದೈವನ ಮಂಗನಾಟ ತಿಮ್ಮನಲಿಕೆ ಗೊಬ್ಬವನತ್ತೆ ಖಂಡಿತ ಸತ್ಯ ಸತ್ಯನೇ ದೈವನು ಮಂಗನಾಟ ತಿಮ್ಮನಲಿಕೆ ಗೊಬ್ಬವನತ್ತು ದೈವಗ ಐಕ್ಯತೆ ಮದಿಪು ಮೀರಿನ ಮಾಯತ್ತು ದೈವ ಒಂಜಿ ಕಟ್ಟುಗ್ರನ ಪಂಡ್ಪುಂಡು ಆ ಕಟ್ಟುಗಟ್ಲೆ ಅಂಚಂದು ದೈವ ಮಧ್ಯಸ್ಥನ ಅಂಕೆಡೊಂದತ್ತು ಮಧ್ಯಸ್ಥೆ ದೈವದ ಅಂಕೆಡೊಂದತ್ತು ಒಂಜೇಕಲ ಐಕ್ಯ ಪಂಪಿನಿ ಮದಿಪು ಮಾಯ ನೀರ ಪೇರ ತೆನಸು ಬಂಗಾರಗೆ ಸರಿಸಮಾನ ಅಂತ ಇಂಚಿತ್ತಿನ ನೆಕ್ಕು ದೈವದ ಎದುರು ಪಂಡು ಕೊರ್ಪುನೆ ಆಯನ ದಿಪ್ಪುಲೋ ಮೆನು ದೀಲೋ ಆಯನ ಇನ್ಮಲ್ಪುನ ಅವು ತಪ್ಪು ಸತ್ಯ ಆ ರೀತಿ ಬಂಡು ಕೊರ್ಪು ನಾವು ಅವು ತಪ್ಪು ಅಂಚಂದು ನಿಯಂತ್ರಣಗೂ ಅತ್ತಂಡ ಈ ಊರದ ಕೆಲವೊಂದು ನುಡಿಕಟ್ಟುಂಡು ನಟ್ಟದ ಮಾನಿ ಬುಟ್ಟಿದೆಯರು ಕೆಳಗಡೆ ಪೊಸತ್ತಾದ ಬತ್ತಿನಂಚಿತ್ತನ ವ್ಯಕ್ತಿಗೆ ನಟ್ಟದ ಮನಿ ಬುಟ್ಟಿದೇವರು ಅಪಗ ಆಯ್ಗೆ ಏರ ಆಧಾರಗೊಂಡು ಸತ್ಯ ತುಂಬುಡ್ದಿಂಚ ಒಂದೇನು ಸಾರ್ವಜನಿಕ ಪಂಡ್ಮನೆ ದಾಲಡ್ಡಿಜ್ಜಿ ಅವಳು ಆಯ್ಗ ಆಧಾರ ಇರ್ಕೆಂಡ ಮಧ್ಯಸ್ಥರು ಮಡಿವಾಳರು ಬೊಕ್ಕೋ ಅವು ಸರಿಸಮಾನುಡು ಕೊಂಡ ಜೀಟಿಗೆದಾರು ನೇಮ ಕಟ್ಟುನಾರು ನೇಮ ಮಲ್ಪವನ ಮಧ್ಯಸ್ಥರು ಒಂಜಿ ಒಂಜಿ ವಿಚಾರನು ಜನಕ್ಲೆಗೆ ಪಣದಲೆ ಒಂಜಿ ಕೋಲ ಕಟ್ಟುನೆ ಆವಡು ದರ್ಶನ ದಯಾವಡು ಮಧು ತಾಯಾವಡು ಒಂಜಿ ಕುಟುಂಬನ ಎಡ್ಡೆ ಮಲ್ಪರಲಪ್ಪನ ಆಲ್ ಮಲ್ಪರಲಪ್ಪನ ಅಂದ್ ಎಡ್ಡೆ ಮಲ್ಪುನ ಅಕಲೇನೆ ಪಣೊಂದು ಪೋಯರಡ ಜನಕುಲು ಅಕಲೆಗೆ ಎಡ್ಡೆ ಆಲ್ ಮಲ್ಪುನ ಅಕಲೇನೆ ಪಣೊಂದು ಪೋಯರಂದಾಂಡ ಅಕಲೆಗೆ ಆಲ್ ದೇಗ ಪಣ್ಣಾಗ ಒಂದು ನಮ್ಮ ಪಂಡ್ರ ಬೆಲೆ ಇನ್ನಿತ ದಿನೊಟ್ಟಿ ಮಸ್ತ್ ಬೇಜಾರಾಪಿನ ವಿಚಾರ ಏನ ಪಣ್ಣಾಗ ಈ ಕೋಲ ಕಟ್ಟನಕುಲು ಪ್ರಶ್ನೆ ಪಾಟ್ನ ಮಾಟ ಮಲ್ಪುನ ಮಾಟ ದೆಪ್ಪುನ ಕೀರ್ತಿಮೆ ದೆಪ್ಪುನ ದೋಷ ದೆಪ್ಪುನ ಅಕುಲೇ ಕೋಲ ಕಟ್ಟದು ನಿಕಲೆಗೆ ದೋಷ ಆತನ ನಿಕಲೆ ಕೀರ್ತಿಮೆ ಆತನ ಮಾಟ ದೆಪ್ಪೊಡು ಬಂತ ಒಂದು ಮೂಢನಂಬಿಕೆ ಪ್ರಶ್ನೆ ಇದನ್ನ ಕಿಶೋರಣ್ಣ ಮಾಟ ಎಕಡೆ ಕೇಂದಿರದ ನಾವು ಎಕಡೆಗೆ ಅತ್ತ ಮಾಟ ಮಾಟ ಉಂಡ ಅಂದ್ ಕೋಡೆಲ್ಲ ಪ್ರಶ್ನೆಗೆ ಮಾಟ ಉಂಡೆ
ಉಮೇಶ್ ಅಣ್ಣ ಉಂಡ ದಾದ ಗೊತ್ತುಂಡಿ ವೇದೋಡು ಒಂಜಿ ಅಥರ್ವಣ ವೇದ ಅಂದ್. ಮಾತನ್ನು ಅವು ಐಕ್ಯ ಸಂಬಂಧ ಪಡೆಯಿನ ಅಂದು ಸಂದು ಪುರಾಣೋಟ್ಲ ಮಹಾಭಾರತೋಟ್ಲ ಮಾಟದ ಬಗ್ಗೆ ಧರ್ಮರಾಗ ಋಷಿಕಲ್ನಗಳು ಐಕ್ಯ ಬಗ್ಗೆ ಎಚ್ಚರ ಒಪ್ಪುಲ ಅಂದ್ ಕನಿಕ ನೀತಿ ಅಂದ್ ದಾಯ ಪಂಡ ಅವು ಒಂಜಿ ಇತ್ತಿನಾನೆ అయితే ಈ ಅಥರ್ವಣ ಮೇದ ಪಂಡ ತಂತ್ರ ವಿದ್ಯೆಗೆ ಸಂಬಂಧ ಪಡೆಯಿನ ಅಂಡ ದಾದ ಪಂಡ ಐತ ವಿಷಯ ದಾದ ಪಂಡ ಮನುಷ್ಯನ ಎಡ್ಡೆಪ್ಪಗೂ ಮಲ್ಪೊಡೆಯಿನ ಉಪಯೋಗ ಮಲ್ಪೊಡತ್ತಾನೆ ಈ ತಂತ್ರ ವಿದ್ಯೆನ ಅವು ಪೊಚ್ಚಾಂಜನೆಗೆ ಉಪಯೋಗ ಮಲ್ಪುನಾಗ ಮಾರಣ ವಾಮಾಚಾರ ಮಾಟ ನಮಸ್ಕಾರ ಏರ್ ಪಾತಿರಂದಲ್ಲರೆ ನಮಸ್ಕಾರ ಯತೀಶ್ ಬಂದು ಪನ್ಲೆ ಯತೀಶ್ ಅಣ್ಣ ನಾನು ಪಟ್ಟಣದ ಮಾತಾಡಿದ್ದು ಪನ್ಲೆ ಪನ್ಲೆ ಅಣ್ಣ ಇಂಕೊಂಜಿ ಕೇಳ್ದತ್ತಲ್ಲ ಇತ್ತೆ ನಮ್ಮ ದೈವದ ಇತ್ತೆ ಎಂಗಲ ಜುಮದಿ ಬಂಟಂದು ಅವಳು ಇತ್ತೆ ಇಂಕಲು ಇತ್ತೆ ಗಗ್ಗಾಡ್ ದಿನಾಗ ಫಸ್ಟ್ ಕೊಲದಕ್ಕಲು ರಡ್ಜನಲ ಬನ್ನಪು ರಾಯಬೊಕ್ಕ ಬತ್ತದು ಉಂಟುದು ನಮ್ಮ ಒಂದು ಪನಿ ಬೊಕ್ಕನೆ ಆಕಲಿಗೆ ಹೆಚ್ಚಿರು ಬರ್ತೀನಿ ಪುರ ಉಂಡು ಇತ್ತೆ ಅವೇ ಇತ್ತೆ ಕೆಲವು ಬೋರ್ಡು ಅವೇ ಕಟ್ಟು ನೋಕಲೇನೆ ಅಂತ ಊಟ ಆಕಲಿಗೆ ಇತ್ತೆ ಬಂಟೆ ಅವಳೆ ಉಗ್ರೋಡು ಎಂಚಲ ಹಕ್ಕುನು ಆಕಲಿಗೆ ಇತ್ತೆ ಒಂದು ಬನ್ ಪೂಜಾರ ಅಲ್ಲ ಮಧು ಬನ್ ಪೂಜಾರ ಅವು ಅವೇ ಅನೆಕಡೆ ಪಂಡನಲ್ಕನೆ ಪ್ರಾದೇಶಿಕವಾದ ಬೆನ್ನತಂಡು ಎಂಕಲದ ಪೆರಾರ ಬ್ರಹ್ಮಬಲ ಅಂಡಿ ದೈವ ಮಧು ಪಂಡ್ರೆ ನೆಜ್ಜೈಕ್ ಪೆರ್ರಡು ಬ್ರಹ್ಮಬಲ ಅಂಡಿ ದೈವ ಉಂಡು ಎಂಕಲ್ಲ ಅನ್ನ ನಾವು ಬ್ರಹ್ಮಬಲ ಅಂಡಿ ಯಾನ್ ಬಂದು ಜುಮಾದಿ ಬಂಟಾನ ಅಂದಂದು ಅತ್ತು ಕೆಲವು ದೈವ ಇತ್ತೆ ಜುಮಾದಿ ಬಂಟಾಡ್ಲೆ ತೆಂಗ್ಲ ತಾರಬರಿಟ್ಟು ಎಂಕಲ್ನ ಅಜ್ಜ ಪಿಜ್ಜ ಕಾಲುಡ್ಲೆ ತಾರಬರಿತ ಬಂಟೆ ಆ ರೀತಿ ಅಕುಲು ದಿಡ್ಡೊಂದೇರು ಬಂಟೆ ಪಜೇರ್ದು ಉಗ್ರೋಡೆ ಬರ್ಪನೆ ದೈವ ಬನ್ನಾಗ ಆ ಕ್ರಮ ದುಂಬುರ್ದು ಮಲ್ತೊಂಬೈದೇರು ಅಂಚೆನೆ ತಾರಬರಿ ತೋಕುರು ನೆಲ್ಲಿದಡಿ ಕೆಲವು ಕಡೆ ಮಂಜೋಲ್ ಕಟ್ಟೆದ ಬಂಟೆ ಮಂಜಲ್ ಕಟ್ಟೆದ ಪಂಡ ಪ್ರಾದೇಶಿಕವಾದ ಕುಲ ಆ ರೀತಿ ಮಲ್ತೊಂದು ಬೈದೇರು ಐಟ್ ಅವೇ ಪಂಡ್ಪುನೆ ಎಂಕಲ್ನ ಪಪ್ಪ ಎಂಕಲ್ನ ಹಿರಿಯಾಕಲು ಪಂಡ್ರೆಂಡು ಆ ದೈವ ಬತ್ತದು ಬೊಕ್ಕೊರಿಯನ ದೀಪ ಅಡ್ಡಬಾಡ್ನು ಬೊಕ್ಕೋರೆನ ಮಂಡೆಗೆ ತಾಗವನು ಬೊಕ್ಕೋರೆಗೆ ಹಿಂಸೆ ಆವಂದಿನಲ್ಕ ಭಯತೊಟ್ಟಿಗೆ ಭಕ್ತಿ ಸೃಷ್ಟಿ ಆಪನ ಕೆಲಸ ನಡತೊಂತುಂಡು ಪಂಪನಂಚಿತ್ತನ ಇದು ಕೆಲವು ಕಡೆ ಉಂಡು ಪ್ರಾದೇಶಿಕವಾದ ಇತ್ತೆ ಪಿಲ್ಚಂಡಿ ಎಂಕಲ್ನ ಪೆರ್ರಡು ಭಾರಿ ಸೌಮ್ಯಡು ಅವೇ ಕೊಂಪದವು ಉಂಡ ಗಗ್ಗರ್ದಿಚ್ಚಿ ಎಣ್ಣೆ ಬತ್ತನದ್ದು ಸುರುವಾಯನ ಗಗ್ಗರ್ದಿಚ್ಚಿಡು ಸುರುವಾಯನ ಕಠಿಣ ಮುಡ್ಲ ಅನಿಪಾಡ್ದು ಮಲಕೊಂಡು ಅನಿಪಾಡ್ದು ಮಲಕದ ಅವು ಕಟ್ಟು ಬಂಟೆ ಅಲ್ತ ಅಂಚ ಕಟ್ಟು ಜಾಗೆ ಗೊಂಜಿ ಹೊಂದಾಣಿಕೆ ಊರಿಗೊಂಜಿ ಕಟ್ಟು ಅಜ್ಜೆ ಗೊಂಜಿ ಬಲಿ ಅಂದ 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 ಈ ರೀತಿ ಮಲ್ತಂಬೋಪೇರು ಇತ್ತೆ ಕಿಶೋರಣ್ಣ ಉಮೇಶಣ್ಣ ಯಾನೊಂಜಿ ಮಧ್ಯಸ್ಥಿಕೆದ ಬಗ್ಗೆ ಯಾನೊಂಜಿ ತೇರಿನವೆ ನಿಕ್ಲನ ದುರ್ದೀಪ ತಪ್ಪುಂದಂಡ ತಪ್ಪೇ ಪನಡು ಒಂಜಿ ಕಾಲುಡು ಎಂಕಲ್ನ ಊರುಡು ಎಂಚಕೆಂಡ ಒಂಜಿ ಊರುನು 40 ವಿಭಾಗ 14 ಗುತ್ತು 14 ಉಳಗುತ್ತು 14 ಚಾಕಿರದ ಐಟು ಸುರುತ್ತ ರಡ್ಡು ಗುತ್ತುಡು ಮುಂಡೊಟ್ಟು ಪೆರ್ಗಡೆ ಬೆರ್ನೊಟ್ಟು ಮಧ್ಯಸ್ಥೆ ಎಂದು ಎಂಕಲ್ಲ ನುಡಿಗಟ್ಟು ದೈವದೆದುರು ಪೆರ್ಗಡೆ ಅದು ಮುಂಡೊಟ್ಟು ಅಂತ ಮದಿಪುಗು ಪೆರ್ಗಡೆ ಮಧ್ಯಸ್ಥೆರುಂತೋಡು ಆರು ಗಡಿ ಬತ್ತು ದಿಪ್ಪೋಡು ಗಡಿ ಬತ್ತಂದೆ ದೈವಗ ಮದಿಪದೆ ಇಂಚ ಕ್ರಮ ಊರು ಗೊಂಜಿ ಮಧ್ಯಸ್ಥೆ ಅಂದು ಊರದ 14 ಜಾಗೆಡು ಒಂಜಿ ಮಧ್ಯಸ್ಥನ ಜಾಗೆ ಎಂದಿತ್ತಂಡು ಕ್ರಮೇಣ ಮಿತ್ತ ಕರೆಕ್ಕೆ ಮುಂಡೊಟ್ಟುದಾರು ಪೋಯಿರಡ ತೀರ್ಥಕರೆಕ್ಕೆ ಬೆರ್ನೊಟ್ಟುದಾರು ಪೋಪನ ಕ್ರಮೇಣ ಊರುಡಾಪಿನ ಒವೇ ದೈವದ ಚಟುವಟಿಕೆ ಆಗ್ಲಿ ಬರ್ರೆ ಆಯ್ಜಿ ಅನಾನುಕೂಲ ಆ ಒಂದಿತ್ತಿನ ಸಂದರ್ಭ ಎಂಕಲ್ನೋರುಡು ಒಂಜೊಂಜಿ ದೈವ ಗೊರಿಯರಿ ಮದಿಪು ನಂಚಿತ್ತನ ಕ್ರಮ ಉಂಡಾಂಡ್ ಈ ರೀತಿ ಬತ್ತಂಡು ಬೊಕ್ಕೋ ಈ ಮದಿಪು ನಕಲು ಐದು ಬೊಕ್ಕ ಹೆಚ್ಚಿಗೆ ನಮ್ಮವಳು ಮಾತ ಕಡೆ ಆ ಒಂದು ಬತ್ತಂಡು ಒಂದು ಎನ್ನ ತುಯಿನ ಎನ್ನ ಅನುಭವದ ಯಾನ ಇಡಕ್ಕೇನು ನಿಕಲ್ಡ ಈ ಮಧ್ಯಸ್ಥಿಕೆ ಬೋಡ ಬೊರ್ಚ ಮಧ್ಯಸ್ಥಿಕೆ ಬೋಡ ಬೊರ್ಚ ಬೋಡುಂದಂಡ ಅಕುಲ ಅಧ್ಯಯನ ಮಲ್ತಿಪ್ಪೊಡ ಬೊರ್ಚ ಹಿರಿಯರು ಅದೇ ಒಂದಿನ ದೈವದ ಕೊಡಿಯಟ್ಟು ಮಧು ಬೋಡ ಬೊರ್ಚ ಮದಿಪು ಗುತ್ತುದಕ್ಲು ಗಡಿಬತ್ನಗ್ಲು ಬುರಲ್ಲೇರು ಒಂಜಿ ದೈವದ ಕೊಡಿಯ ಮಧು ಬೋಡ ಬೊರ್ಚ ಒಂಜಿ ವೇಳೆ ಬೋಡುಂದಾಂಡ ಇತ್ತೆ ಎಕಡದಲ್ಲಿ ಎಕ್ಕಡು ಬೋಡು ಅಂತ ನಂಗೆ ಆಪುಂಡು ಕೆಲವು ಕಡೆ ಇಂಚೆಕೆಂಡ ಸರಿ ತೆಲೆತ್ತುಗೊರೆ ಕೆಲವು ಗಡಿಬತ್ತಿನಕ್ಲೆಗಲ ಇತ್ತ ಹೊಸ ಜವಣಿ ಗಡಿಬತ್ತಿಯರು ಆವಾಗ ಬೋಡೊಂದು ಆಂಡ ಆರು ಆ ದೈವದ ಬಗ್ಗೆ ಅತ್ತಂಡ ದೈವದ ಕೊಡಿಯದ ಕಟ್ಟುಕಟ್ಲದ ಬಗ್ಗೆ ಅಧ್ಯಯನ ಬೋಡ ಬೊರ್ಚ ಮದಿಪು ಪನ್ಪಿನ ಅವಶ್ಯಕತೆ ನಮ್ಮನೆ ದೈವಾಲಯಗೂ ದೈವದ ಕಲಟ್ಟು ನೇಮಗಾಡು ದರ್ಶನಗಾಡು ಮದಿಪು ಪನ್ಪಿನ ಬೋಡು ಅವತ್ತೆ ಗಡಿಪತ್ತಿನಕಲು ಉಳ್ಳೇರಿಡಲ್ಲ ಅಕಲಿಗೆ ಪನಿಯರೆ ಅನಿವಾರ್ಯ ಆಗ್ತಾನೆ ಬೇತಾಯನ ಪನ್ಪುನ ತೆಂಕಲಕ್ಕಂತಿಕ್ಲಿ ಪನ್ಪುನ ಕ್ರಮ ಉಂಡು ಅಂಡ
ಹಾಗೆ ಗೊತ್ತು ಖಂಡಿತ ಬುಡಾಯ್ತ ಕಟ್ಲೆಲು ನಿಯಮಲು ಬೊಕ್ಕ ಐತೆ ಕೆಲವು ಹಕ್ಕುಲು ಉಂಡ ಹಾಗೆ ಅವೇನು ಸರಿಯಾದ ತೆರೀದ ಅವೇನು ಪನೋಡತ್ತ ಅಂದೆ ಅನ್ನಬಹುದು ಒಟ್ಟಾರೆ ಮಲ್ಪನ ವಿಷಯ ಮದುಪು ಅಂತಿನ ಸರಿ ಆಯ್ತು. ಮದಿಪುದ ಅಗತ್ಯ ಮಧ್ಯಸ್ಥನ ಅಗತ್ಯ ಉಂಡೊಂದಕ್ಕೇನಂದ ನೂದಕ್ಕೆ 75% ಅಗತ್ಯ ಇಚ್ಚಿ 25% ಬೋಡುಂದು ದೇಗೆ ಪನ್ಪುಣೊಂದು ಪಣ್ಣಗ ತಿರಿದಿನಕುಲು ಒಯ್ಟೆ ಉಲ್ಲೇರ ಈ ಗಡಿಪತ್ತನ್ನು ದುಮ್ಮೊಂಜಿ ಕಾದೆತ್ತನು ಪ್ರಾಯದ ಅಕಲೆ ಪತ್ತೋಡು ಅಕಲೆಗೆ ಅನುಭವ ಒಪ್ಪುಂಡು ಬಂದು ಅನುಭವ ದಾಂತಿನ ಅಕಲೆಗಿತ್ತೆ ಗಡಿ ಒಪ್ಪುಂಡು 22 ವರ್ಷ 30 ವರ್ಷ 35 ವರ್ಷ ಗಡಿ ಅಕಲೆಗೆ ದೈವಾರಾಧನ ದಾದ ಬಂದು ಗೊತ್ತುಜಿ ರಡ್ನೇವಾದ ಬೊಂಬೈ ಹಿಡಿತಿನಕುಲು ಊರುಡು ಬತ್ತದ ಗಡಿ ದೆತ್ತೊಂದು ದೈವದ ಚಾಕರಿ ಕುಲ್ದಿನಕುಲು ಮಸ್ತ್ ಜನ ಉಳ್ಳೇರು ಗಡಿ ಬತ್ತದ ಅಕಲೆಗ್ಲ ದೈವದ ಅನುಭವ ಗೊತ್ತುಜಿ ಅತ್ತ ಒಂದೇ ಒಂಜಿ ಕುಟುಂಬದ ಮಲ್ಲ ಒಂಜಿ ಕುಟುಂಬನು ಗಲಾಟೆ ವೈಮಾನ ಸುಪ್ಪುನಾಗ ಯಜಮಾನ ಸ್ಥಾನ ಹೊಡಿತಿನಾಗ ಒಂಚಿ ಪಾತಿರೋಡು ಗೊತ್ತಾಪಚ್ಚು ಈರ್ನ ಪರವಾದ ಪಾತನ ಈರೇ ಬೇಜಾರ ಆರ್ನ ಪರವಾದ ಪಾತನ ಅರೆ ಬೇಜಾರ ಸಂದಿಗ್ಧ ಪರಿಸ್ಥಿತಿ ಮಧ್ಯಸ್ಥನ ಅಗತ್ಯ ಇಟ್ಟೆ ಬೋಡಾಪಣ್ ಅಂಡ ಒಂಜಿ ವಿಚಾರ ಏನಪ್ಪನಾಗ ಈ ಮಧ್ಯಸ್ಥನಕುಲು ದೈವದ ಕೊಡಿಯಡಿಕೆ ಬತ್ತಿನ ಹೇಳ್ದಬಕ್ಕ ಆ ನೇರವಾದ ದೈವಲುಗ್ಲ ಆ ಮಣ್ಣಗ್ಲ ಸರಿಸಮಾನವಾದ ಪಾತಿರಿ ಅನ್ನಾಂಡ ಅವು ಎಡ್ಡೆ ಹೊರತು ಇಜಿನ್ನಾಂಡ ಕುಟುಂಬನ ಆಲ್ ಮಲ್ಪರೆಲ್ಲ ಮಧ್ಯಸ್ಥದ ಸಾಧ್ಯತೆ ಉಂಟು ಒಂದೇನೆ ಜನಕ್ಕೂ ಗಮನಿಸಿ ತೆರೆಯೋಣ. ನಮಸ್ಕಾರ ಏರು ಪಾತಿರಂದುಲ್ಲಾರೆ ಆನಂದ್ ನಮಸ್ಕಾರ ನಮಸ್ಕಾರ ಒಡಿಪುಡ್ದು ಪನ್ಲೆ ಪನ್ಲೆ ನಮ್ಮೊಟ್ಟಿಗೆ 2 ಜನ ಮಧ್ಯಸ್ಥರನಕ್ಲು ಇತ್ತದ ನೇಮ ಪುರ ಆಧುನೀಕರಣದ ಒಂದೆಡ್ಪ ದುಮ್ಮದ ಸಂಪ್ರದಾಯ ಪುರ ಪೋತುಂಡತೆ ಅಂದೆ ಆನಲ ಐಟ್ಲೆತ್ತೆ ಹೋಮ ನೇಮ ಧೂಪ ದೀಪ ಅಂದುದು ಉಂಟು ಆನ ಧೂಪನೆತ್ತೆ ಪಾಡುಜರು ಹೌದಾಗಿ ಈರ್ನ ಭಾರಿ ಅಮೂಲ್ಯ ಪ್ರಶ್ನೆ ಒಂದು ಧೂಪನೇ ಪಾಡುಜರು ಆರು ಪಣ್ಪನೆ ದೈವಗು ಧೂಪ ದೀಪ ಓಮ ನೇಮ ಓಮ ನೇಮ ಧೂಪ ದೀಪ ಬೋದಿ ಆರತಿ ಆತಂಡೆ ಧೂಪ ದೀಪ ಅಂದಂಡ ಧೂಪ ದೀಪ ದಾಯಿಗ್ ಆರತಿ ಅಂದಂಡ ಆರತಿ ಮಲ್ಪನ ಸರಿಯಾ ದಾದಾಂಡ್ ಪರಮೇಶನ ಹೀಗೆ ನಮ್ಮ ದೈವಾಲಯದ ಕಟ್ಟಿದ್ದು ಧೂಪ ದೀಪ ಹೋಮ ನೇಮಾರ ಬನ್ನೇನೆ ಸರಿಯ ಅಮೂಲ್ಯವಾಯಿನಂಚಿನ ಪ್ರಶ್ನೆ ದಯಪಣ್ಣ ದೈವಗು ಧೂಪ ತೋಜಾವಡಿ ಅಗತ್ಯ ಅವು ಆರತಿ ನಮ್ಮ ದೇವಾಲಯಕ್ಕೆ ಬರ್ತೇನೆ ನಮ್ಮ ಈ ಜಾನಪದ ರೀತಿ ನೆಂಜಿನ ಬಣ್ಣ ಧೂಪ ಆರ್ಪಣೆ ಸರಿ ಅವು ಬೋಡೇ ಬೋಡು ಅವು ತೂಪ ಅಂಡ ಒಂಜಿ ಕಟ್ಲೆ ಪೋಣುಂದೇ ಅರ್ಥ ದಾದಾಂಡ್ ಪರೀರಿ ಸತ್ಯ ಬೊಕ್ಕಾರೆ ಪ್ರಶ್ನೆಗೆ ಎನ್ನೆರೆಗೆ ಒಂದಿತ ಅನುಭವ ಉಂಡುಂದೆನ್ನುವೆ ಯಾಕೆ ಬಾರಿ ಒಂಜಿ ಪುರ್ಲುದ ಪ್ರಶ್ನೆ ಬೊಕ್ಕ ಅನುಭವದ ಅಂತಿನಕುಲು ಈ ಪ್ರಶ್ನೆ ಕೇಂದ್ರ ಸಾಧ್ಯ ಇಚ್ಚಿ ಯಾನಿರಿಗೆ ಉದಾಹರಣೆ ಸಹಿತ ಒಂಜಿ ಕಟ್ಟೆ ಬನ್ಪನೆ ತಲುಗೆಟ್ಟೆ ಮಲಯಾಳ ಕೋಡಿಯಿಂದ ನೇಮ ಹಾಕೊಂಡು ಮಲಯಾಳ ಚಂಡಿಗೆ ಬಂಟಗ್ ಮುಡದಾಯಗ್ ನೇಮ ಹಾಕೊಂಡು ಅವು ಇನಿಕ್ಲ ನಮಕ ತಂತ್ರಿದಾರೆ ಮಲ್ತುಂದ ಇನಿಕ್ಲ ಧೂಪ ಬತ್ತುನು ಆರತಿ ಇಚ್ಚಿ ಆರತಿ ಪತ್ತುನ ಪೊರ್ತು ಬೇತಂಡಕ್ಲ ಬಾಕಿದ ಪೂಜೆದ ಕಟ್ಲೆ ದೈವದ ಕಲಟ್ಟು ಇನಿಕ್ಲ ಧೂಪನೆ ಧೂಪಲ ದೀಪಲ ಇನಿಕ್ಲ ಕೂಚಿದ ನೀರು ಇತ್ತ ಕೂಚಿದ ನೀರು ಬೋದು ಗಿಂಡದ ನೀರು ನುಡಿ ಕಟ್ಟಡೆ ಬನ್ಪಿರಗಲು ನರಮಾನೆ ಗಿಂಡದ ನೀರು ತುಳಸಿದ ಗಡ್ಡಿ ಮಾಯೋಗು ಕೂಚಿದ ನೀರು ಪಿಂಗಾರದ ಬರ್ಬಾರದು ಅವೇನು ಗಿಂಡದ ನೀರು ಇಂಚ ಪುರೋಣ ಧೂಪದಾಯಿಗಂದು ಕೆಂಡ ಎನ್ನ ಲೆಕ್ಕೊಡು ದೈವಳಿಗೆ ಮನೆ ಮಂಚವು ಏತು ಧೂಪವತ್ಯ ಆತ ಗಟ್ಟಿ ಅಂದ ಏತು ದೀಪವದಿಯ ಏತು ಧೂಪವತ್ಯ ಆತ ಗಟ್ಟಿ ಹಾಕೊಂಡು ಈ ರೀತಿಲ ಸರಿ ಧೂಪನೇ ಪ್ರಾಮುಖ್ಯ ಇತ್ತೆ ದಾಲ ಜಿತ್ತೆ ಮಾತೆಕಲ ಬತ್ತಿ ಬಾರ್ದ ಆರತಿ ಈ ಪರಿಸ್ಥಿತಿ ನಿರ್ಮಾಣ ಅಂತ ಕೆಲವು ಪ್ರಾದೇಶೋಡು ಬೋಡ ಆತಂಡ ಭಾರಿ ಪೊರ್ಲುಡು ಇತ್ತು ನೆಟ್ಟ ನಮ್ಮ ಮಧ್ಯಸ್ಥಿಕದ ಬಗ್ಗೆ ಪಾತೇರಿ ಎಂಕ್ಲೆಗೆ ಭಾರಿ ಮಸ್ತ್ ಪ್ರಶ್ನೆಲು ನಮ್ಮೊಟ್ಟಿಗೆ ಬತ್ತಂಡೆ ಉಮೇಶಣ್ಣ ದೈವದ ಕೊಡಿಯಡಿಟ್ಟು ಹಿರಿಯಾದಿತ್ತೊಂದು ಯಕ್ಷಗಾನ ಕಲರ್ದೀರ ಬತ್ತನಾರು ಯಕ್ಷಗಾನೋಡು ಅತ್ತಂಡ ಬೇತೆ ಬೇತೆ ನಾಟಕ ಒಂಜೇ ಚುಟುಕುಡೆ ಗೊಂಜುತ್ತಾರೆ ಬರಡು ಚುಟುಕುಡುತ್ತಾರೆ ಯಕ್ಷಗಾನೋಡು ದೈವದ ಕಲಟ್ಟು ಅತ್ತಂಡ ಬೇತೆ ಬೇತೆ ದೈವಾರಾಧನೆ ನಡಕೊಂಡು ಒಂದು ಸರಿಯ ತಪ್ಪ ಯಕ್ಷಗಾನಡು ದೈವಾರಾಧನೆ ಬಲ್ಲಿ ತಪ್ಪು ಅಪ್ಪಂಡ ಈ ಬಗೆಟ್ ಮದಿಪುದ ಬಗೆಟ್ ಅತ್ತಂಡ ಅದು ಆರಾಧನೆ ಉಳೈಪನ ಮದಿಪುದ ಬಗೆಟ್ ಸಮಾಜ ಈರ್ಪನ್ ಪುನಂಜಿನ ಕಟ್ಟಗಡೆದ ಪಾತಿರದ ದಾದ ಬಂಡ ಮದಿಪು ಒಂದು ಪನ್ಪಿನ ಮಾತೆರೆಗಳ ಸರ್ವಸಮ್ಮತವಾದ ಪೊಡು ಒಂಜಿ ಗಂಟೆ ಗಟ್ಟಲೆ ಪನ್ಪಿನತ್ತು ಪೊರ್ಲುದ ದೈವಗು ಮೆಚ್ಚುಲೆ ಕಂಚಿನ ಜನ ಮೆಚ್ಚುನಂಚಿನ ಪೊರ್ಲುದ 4 ಶಬ್ದ ಭಕ್ತಿಪೂರ್ವಕವಾದ ಬತ್ತು ನಾವು ಮದಿಪು ಸರಿ ಕಿಶೋರಣ್ಣ ದಾದ ಬಂಡ್ಪಾರೆ ಯಾನ ಜನಕ್ಲೆ ಗೀತೆ ಪನ್ಪಿನಿ ನಮಕ್ ನಂಬಿಕೆ ಬೋಡು ಅವು ಮೂಢನಂಬಿಕೆ ಯಾರೆ ಬಲ್ಲಿ ಮೂಲ ನಂಬಿಕೆ ನಮ್ಮ ದೈವ ಆರಾಧನೆ ಮಲ್ತೊಂದು ಬರೋಡು ಆಡಂಬರದ ದೈವ ಆರಾಧನೆ ಬಿಡ್ದು ನಮ್ಮ ಹಿರಿಯರ ನಕಲು ಆ ರೀತಿ ಆರಾಧನೆ ಮಲ್ತೊಂದು ಬೈದಾರ ಇತ್ತ ಏರೆ ಕೋಲ ಕಟ್ಟು ನಕಲು ದುಂಬುದ ರೀತಿ ಏರು ಉಲ್ಲೇರ ಅಕ್ಕಲ್ಡ ಕೋಲ ಕಟ್ಟದ ನಮ್ಮ ದೈವಾರಾಧನೆ ಪೊರ್ಲು ಮಲ್ಪಡು ಹೊರತು ಇತ್ತೆದ ಈ ಆಡಂಬರದ
ಕೋಲ ಕಟ್ಟುನೇನು ಕೈದು ಮಲ್ತಿರಂದ ದೈವ ಹೋಗ್ಲೇಟೆ ನಮ್ಮ ಊರು ಹೋಗ್ಲೇಟೆ ನಮಕ್ಲ ಎಡ್ಡೆ ಪಂದು ಏನೊಂದು ಅಭಿಪ್ರಾಯ. ಆತ್ಮೀಯ ವೀಕ್ಷಕ ಬಂಧುಳೆ, ಬಾರಿ ಪೊರ್ಲುದ ದೈವದ ಕಲಾ ಪಣಪನಂಚತ್ತನ ಕಾರ್ಯಕ್ರಮ ನೀನು ಮದಿಪುದ ಬಗ್ಗೆ ನಮ್ಮ ಮಾತೆಲ್ಲ ಪಾತೆರಂದುಳ್ಳ ಮದಿಪು ಪಣಪನವು ದೈವಗೆ ಭಾರಿ ಪ್ರಾಮುಖ್ಯ. ದೈವದೊಟ್ಟಿಗೆ ಒಂಜಿ ಸಾಮಾನ್ಯ ಕುಟುಂಬದ ಕಲ್ನ ನಡುಟಿಪ್ಪನಂಚಿತ್ತನ ಒಂಜಿ ಮೂರ್ತ ರೂಪುಡ ಮದಿಪು ಪಣಪನಾರ ಬರ್ಪೇರು. ಅವು ಗಡಿಪತ್ತಿನಾರ ದಿಪ್ಪು ಗಡಿಪತ್ತಿನಾರ ದಾಂತಿನ ಸಂದರ್ಭಡು ಮಧ್ಯಸ್ಥರ್ನಕಲ ಅವಶ್ಯಕತೆ ತುಳುವನೆಲ್ಲಟುಂಡು. ಆಂಡ ಆ ಮಧ್ಯಸ್ಥರ್ನಕುಲು ಕುಟುಂಬ ಕಟ್ಟುನ ಕುಲ ಆದಿಪ್ಪುಡ ತಂದೆ ಕುಟುಂಬ ಪುಡಪುನ ಕುಲ ಆದಿಪ್ಪೆರ ಬಲ್ಲಿ ಆ ಮಧ್ಯಸ್ಥರ್ನಕುಲು ಅಕಲ್ನ ಮಧು ಮೃದು ಆದಿಪ್ಪುಡ ತಂದೆ ಅವು ಕಾಠಿನ್ಯ ತಂಡ ಬೊಕ್ಕರಿಗೆ ಹಿಂಸೆ ಕೊರ್ಪನವು ಆದಿಪ್ಪೆರ ಬಲ್ಲಿ ದೈವದ ಕಲಟ್ ಮಧು ಮದಿಪು ಪಾರಿದ ಅವಶ್ಯಕತೆ ದುಂಬದ ದಿನಕಲೆಯಲ್ಲಿ ಉಂಡು. ಐತೊಟ್ಟಿಗೆ ನಮ್ಮ ಮಾತಿರ್ಲ ದೈವಾರಾಧನದ ಬಗ್ಗೆ ತಿಳುವಳಿಕೆ ಇತ್ತಿನಂಚೆತ್ತಿನ ದೈವಾರಾಧಕರ ಆಕ ನೆತ್ತ ಬಗೆಟ್ ನಲ್ಲಾತ ದಿನಕಲೆಡೆ ದೈವದ ಕಲತ ಬೇತೆ ಬೇತೆ ವಿಭಾಗದ ಕುಲಿ ಜಿಡ್ಡೆಡೆ ಬರ್ಪೇರು. ಇನಿತ ದೈವದ ಕಲಟ್ ಬರಿ ವಿಶೇಷವಾದ ಮಧ್ಯಸ್ಥಿಕೆದ ನಿಲೆಟ್ ಯಕ್ಷಗಾನ ಕಲಾವಿದೆ ಆದಿತ್ತೊಂದು ಆತ ಮಾತ್ರ ತಂದೆ ದೈವದ ಮದಿಪು ಏತೋ ಕ್ಷೇತ್ರ ಬೆಳಗೈನಾರಾದಿತ್ತೊಂದು ರಾಜನ್ ದೈವರಿಗೆ ಅತಿ ಹೆಚ್ಚ ಮದಿಪು ಪಣ್ಣೊಂದಿತ್ತೇನಂಚೆತ್ತನ ಗೌರವಾನ್ವಿತ ಉಮೇಶ್ ಶೆಟ್ರ್ ಮಚ್ಚಾರು ಗುತ್ತ ನಮ್ಮೊಟ್ಟಿಗೆ ಅರಿಗೆ ಮಲ್ಲ ಸೊಲ್ಮೇಲನ ಸಂದೈತ ಮಲ್ತೊಂದುಳ್ಳ ಕಿಶೋರ್ ಶೆಟ್ರ್ ದೆಪ್ಪುಣಿ ಗುತ್ತು ಮೇರ್ಲ ನಮ್ಮೊಟ್ಟಿಗೆ ಬಾರಿ ವಿಶೇಷವಾದ ನಿಕ್ಕಲೊಟ್ಟಿಗೆ ತುಳಿಪು ಕೊರಿಯರ್ ಎಡೆಡ್ಡೆ ಮದಿಪುದ ಉತ್ತರಳಿನ ಕೊರಿಯರ್ ಅರೆಗಲ ನಮ್ಮ ಟಿವಿದ ವತ್ತಿರ್ದು ನಿಖಲ ವತ್ತಿರ್ದು ಸೊಲ್ಮೇಲನ ಸಂದೈತ ಮಲ್ತೊಂದುಳ್ಳ ಬಂದುಳೆ ನನ್ಲಾತ ತೂವೊಂದು ಪುಲೆ ಈ ಲಾಕ್ಡೌನ್ ಸಂದರ್ಭಡು ಉಸುಲು ಸೋಂಕೆಲ ಸೀಕದ ಸಂದರ್ಭಡು ನಮ್ಮ ದೈವ ದೇವರ ನಟ್ಟೊಡಿತೆ ನಂಗೆ ಸೀಕ ಸಂಕಟನ ಪೂರ ಗಿಡಪುಲೆ ಸತ್ಯೊಳೆ ಆಟಿದ ತಿಂಗಳು ನಮ್ಮ ಮಾರಿ ಗಿಡಪು ನಲ್ಕನೆ ನಮ್ಮ ಉಸುಲು ಸೋಂಕೆಲೆ ತಟ್ಟುಬಾರಡು ಈ ಬಗೆಟ್ ನಮ್ಮ ಪೊರ್ತು ಕಳವೇರೆ ಬೋಡಾದ ನಮ್ಮ ವಿಶೇಷವಾದ ಜ್ಞಾನ ಸಂಪನ್ನರಾವೇರೆ ಬೋಡಾದ ದೈವದ ಕಲತ ಬೆತೆ ಬೇತೆ ಜನಕ್ಲೇನೆ ಈ ಜಿಡ್ಡೆಗೆ ಎಂಕ್ಲು ಕನತು ಕುಲ್ಲವ ಎಲ್ಲದ ದಿನಲ ಸರಿಯಾದ 1 ಗಂಟೆಗೆ ಕಾತೊಂದಿಪ್ಪುಲೆ ಈ ದೈವದ ಕಲನ ಅಂಚೆನೆ 4 1 1 1 7 2 7ಕ್ಕೆ ನಿಗಳು ನಿರಂತರ ಈ ನೇರ ಪ್ರಸಾರ ಕಾರ್ಯಕ್ರಮಗಳು ನಿಗಳು ಕರೆಗೊರೊಂದಿಪ್ಪುಲೆ ಇನಿತ ಈ ಪೊರ್ಲ ಕಂಠದ ದೈವದ ಕಲಾ ಕಾರ್ಯಕ್ರಮ ದೂಯಿನಂಚಿತ್ತನ ಮಾತ ವೀಕ್ಷಕ ಬಂಧುಳಿಗೆ ನಮ್ಮ ಟಿವಿದ ವತ್ತಿರ್ದು ವೈಯಕ್ತಿಕವಾದ ತೋಳೈತು ಸೊಲ್ಮೆ ಸಂದೈತ ಮಲ್ತೊಂದು ಈ ದೈವದ ಕಲಾ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದೆ ಒಂದುಳ್ಳೆ ಮಾತೆರೆಗಳ ಸೊಲ್ಮೆ.